ಅದು ಯೂಟ್ಯೂಬ್ ಆ್ಯಕ್ಚುಲಿ ಒಂದು ನಾನು ಫಸ್ಟ್ ಮೀರ ಚಾನಲ್ ಬಂದಿಲ್ಲ ಯೂಟ್ಯೂಬ್ ನಾನು ಹೊಸ ಕಮಾದಿನುಂಡು ತಿಂಗೋಲು ಎನ್ನ ಮಾಮಿ ಇದು ಅಲ್ಲಮ್ಮ ಎನ್ನ ಯೂಟ್ಯೂಬ್ ಲಿಂಕ್ ಯಾನು ವಿಡಿಯೋ ಬಿಡ್ಬೋದಾ ಅಪ್ಪಗನೆ ಆ ಲಿಂಕ್ ಅಮೂಲ್ తెలుపు నీకు స్క్రీన్ షాట్ అరే గుర్తు విషయం ఎంగల టైమింగ్ ఇచ్చి అన్న ఇది తెంచమండ ఎక్సర్సైజ్ మన్ పోరా వాకింగ్ ಮನ್ ಹೌದಾ ಮಂಜಿ ದಿನ ಹೋಗ್ತಾ ತೀರ್ನ ಯೂಟ್ಯೂಬ್ ದ ಜರ್ನಿ ಇರೆಗ್ ಏರಾಂಡ ಒಂಜಿ ಕ್ರೇಜಿಯೆಸ್ಟ್ ಫ್ಯಾನ್ ತಿಕ್ಕಿದೇರ ಒಂಜಿ ಕೇಕ್ ಬಾಳದ ಬರ್ತದೆ ಎನ್ನ ಕೇಕ್ ಎನ್ನ ಫೋಟೋ ಉಂಡು ಹಾಯ್ ಬಚ್ಚು ದೊಟ್ಟು ಇಂಚ ಒಂದು ದಿನ ಕೂಡ ಅವಿಂಚ ಹೋಗ್ತೀನಿ ಕಟ್ ಮಾಡ್ಕೊಂಡ ಇಜ್ಜ ಎನ್ನ ಮೋನೆ ಮಟ ಕೇಕ್ ಸೈಡ್ ಓಲ್ ಎನ್ನ ಜೂ ಅಜ್ಜಿ ಅವ್ರು ಮಾತ್ರ ಕಟ್ ಬಂದಿಂಗೆ ನಾನು ಲಾಸ್ಟ್ ಟೈಮ್ ಒಂಜಿ ವೆಡ್ಡಿಂಗ್ ಬಂದಿತ್ತೆ ಶೂಟಿಂಗ್ ಒಂಜಿ ಪ್ರಾಯ ಅಜ್ಜಿರು ಬರ್ತದೆ ಶಟರ್ ಬಾಕ್ಸ್ ಅಲ್ಲ ಮೂಲು ನಮ್ಮ ನೆಟ್ ಕೂಡಿದಲ್ಪ ಬಾರಿ ಬಿಷನ್ ಪಂಡ ಅಪ್ಪ ಗೊತ್ತ ನಾವು ತೂಂದಿರು ಇಷ್ಟ ರೈಡ್ ಬೋನೆಗೆಲೆಗ್ ಕೆಲವರು ಮಲಮಲ ಹೋಟೆಲ್ ಬಂದಿಪ್ಪು ಎಂಗಲ ಅನ್ಸುತ್ತೆ ಎಂಗಲೆಗ್ ಓಲ್ ಆಜಿನ ಲಾಸ್ಟ್ ಟೈಮ್ ರೈಡ್ ಬೋಯ್ನ ಎನ್ನ ಪೂರ ಹೋಟೆಲ್ಸ್ ಎಲ್ಲ 1,000 ಮಿತ್ತಿಚ್ಚಿ ಚರ್ಚೆ ಮನ್ಪುವೆ ಅಕ್ಕ ನಮ್ಮ ಗುಡ್ಲದಾಗ ಇಂಡಿಯಾದಾಗ ಹಾಕೋ ಚರ್ಚಲ್ ನಾನು ಕೆಲಸ ಕಾಂಡ ಐನರ ಆಜೆಂಡ ಫಿಲ್ಮ್ ఉండాను ఐనర ఆజెండా ముట్ట ఎడిటింగ్ మందిలో ఉండాను లాగ్ ఎడిటింగ్ పండ అవు లాగ్ కొంచెం ఇంట్రెస్టింగ్ ಉಪ್ಪು పంಡ ಅವು ಇಂಚ ಟೈಮ್ ಉಪ್ಪು ಮುತ್ತಪ್ಪ ಬೊಕೊದೊಂದು ಐನರ ಗಂಟೆ ಮಾರ ದಿನಕ್ಕೆ 1,300 ಕಿಲೋಮೀಟರ್ ಹೈಸ್ಟ್ ಆಗ್ತೀನಿ ಒಂದಿನ ಟೈಮ್ ಅತ ಅವೆಂಕಿರನ ಆಶ್ಚರ್ಯ ಅಲ್ಲ ಅಪ್ಪು ರೇಪಂಡ ಎಂಕುಲ್ಲು ಒಂಜಿ 100 ಕಿಲೋಮೀಟರ್ ಒಂಜಿ ಮದಿ ಮೇಘಾತ ವೈಕಾಣ ಓದು ಬತ್ತನ ಫುಲ್ ಊಷ್ಟಪ್ಪ ಎಂಚ ಸಸ್ಟೈನ್ ಬೈಕ್ ಫುಲ್ ನಾಗ ಓದು ಬರ್ಕ ಮುತ್ತಪ್ಪ ಪವರ್ ಒಂಜಿ ಯಾನ್ ಶುರು ಮಾಡಿದೀನಿ 2013 ಎಂಕ ಫಸ್ಟ್ ದ ಪೇಮೆಂಟ್ ಬಂದಿನಿ 2020 10 ವರ್ಷದಾಗುತ್ತೆ ಎಸ್ ಇತ್ತೆ ಈರೋರಿ ಸಕ್ಸಸ್ಫುಲ್ ಯೂಟ್ಯೂಬರ್ ಅದು ಇರೆಗ್ ಉಪ್ಪುನ ಜವಾಬ್ದಾರಿ ಎಂಚಿನ ಅಂದ್ ಅವು ದಾಗಕ್ಕೆ ಏನು ಅಂದ್ ಬಂದಾಗ ಇತ್ತೆ ಇರು ಯೂಟ್ಯೂಬ್ ಬರ ತೂದಿಪ್ಪಾರ ಸುಮಾರು ಜನ ಯೂಟ್ಯೂಬರ್ ನಕ್ಲೆಗ್ ಆತನ ಕಂಟೆಂಟ್ ಕ್ರಿಯೇಟರ್ಸ್ ನಕ್ಲೆಗ್ ಈ ಬುರ್ಚಾಂದಿನ ಆ್ಯಪ್ಲು ಈ ಗ್ಯಾಮ್ಲಿಂಗ್ ಆ್ಯಪ್ ಜನಕ್ಲ ಲೈಫ್ ಹಾಳು ಮನ್ಪುನ ಆ್ಯಪ್ ಅಂಚಿನ ಪೂರ ಅಡ್ವರ್ಟೈಸ್ಮೆಂಟ್ ಬರೋ ಬರ್ಪು ಇರೆಗ್ ಬೈದಿಜ ಎಂಕ್ ಮಸ್ತ್ ಬೈದಿನಿ ಅಣ್ಣ ಅಂಚಿನ ಬಂಡ ಅವು ಗೊತ್ತಿನ ಐಡಿ ಏನಾಪು ಗೊತ್ತು ನಂಗೆ ಪಂಡ ಈ ಇಸ್ಬಿಡ್ದ ಒಂದು ನಮ್ಮ ರಮ್ಮಿ ಸರ್ಕಲ್ ಹೈಯೆಸ್ಟ್ ಬೈದಿನಿ ಎಂಕ್ ಪಂಡ ನೆಟ್ ಮೈಲ್ಡ್ ಮಾತ್ರ ಬೈದಿನಿ ನಂಗಲ್ಲ ಅವು ಎಂಗ್ಲು ಪಂಡ ಸ್ಟಾರ್ಟಿಂಗ್ ಪಂಡ ಪ್ರಮೋಷನ್ ಮಲ್ಪುವೇನು ನಮ್ಮ ಚಾನಲ್ ಇತ್ತೆ ಏನಾದ್ರು ವೀಡಿಯೋಸ್ ಪೋಪುಂಡು ಪಂಡ ಇತ್ತೆ ಎನ್ನ ಚಾನಲ್ ಕುಕಿಂಗ್ ಪೋಪುಂಡು ಬೊಕ್ಕ ನಾನು ತಿರುಗುನ ಮಾತ ಈ ರೆಸಾರ್ಟ್ಸ್ ಪೋಪುಂಡು ಸೊ ಅಂಚಿನ ಪೂರ ಓಸಂಬರಿ ಕುಂಟದ ಮಾತ ಹೋಗ್ಪುಂಡು ಪಂಡ ಕುಂಟದ ಡೈಲಿ ಲೈಫ್ಗೆ ಏನ ಮಾತ ಮಲ್ಪುವೆ ಡೈಲಿ ಲಾಕ್ಸ್ ಸೊ ಐಟ್ ಏನ ಮಾತ ಪ್ರಮೋಷನ್ ಮಲ್ಪರೆ ನಾವು ಮಲ್ಪುವೆ ಓಕೆ ಕೆಲವು ಕಿಂಜ ಹೋಟೆಲ್ ಮಾತ ಪ್ರಮೋಷನ್ ಮಲ್ಪುವೆ ಪಂಡ ಕೆಲವು ಕಿನಿಂಜ ಸ್ಟಾರ್ಟರ್ಸ್ ಪೋಪುಂಡು ಕಿನಿಂಜ ಹೋಟೆಲ್ ಸೊ ಐಕೆ ಎಂಗ್ಲು ಬೋದು ಕೆನ್ವಾ ಅಣ್ಣ ವೀಡಿಯೋ ಮೂಲತ ಆಗಲೇ ಹೆಲ್ಪ್ ಆವಡು ಪಂಡ ಎಂಗ್ಲೇ ಒಂದು ವೀಡಿಯೋ ತಿಕ್ಕೊಂಡು ಪಂಡ ಒಂದು ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಂಡು ಕರೆಕ್ಟ್ ಆಗಲೇ ಒಂದು ಹೆಲ್ಪ್ ಆಗ್ಲಿಲ್ಲ ಅಂಚ ಹೆಲ್ಪ್ ಕೆಲವು ಮಲಮಲ ಹೋಟೆಲ್ಸ್ ಬರ್ಪುಂಡು ಪಂಡ ಈ ಪ್ರಮೋಷನ್ ಮಾತ ಸೊ ಮಾತ ವಯಸ್ಸೊಂಬ ಈ ಕಲೆ ಹೋಟೆಲ್ಸ್ ಉಪ್ಪಡು ಕುಂಟದ ಅಂಗಡಿ ಬೊಕ್ಕ ಈ ನಾರ್ಮಲ್ ನಮ್ಮ ಬೈಕ್ಸ್ ದ ಮತ್ತೆ ಪಾರ್ಟ್ಸ್ ಉಪ್ಪಡು ಜಾಕೆಟ್ಸ್ ದ ಕಂಪನಿದ ಎನ್ನ ಚಾನಲ್ ಏನೋ ಮತ್ತೆ ವ್ಯೂಸ್ ಪೋಪು ಪಂಡ ಜನಕಲೆಗೆ ಏನು ಇಷ್ಟ ಮತ್ತೆ ಎನ್ನ ಏನಂತ ಏನಲ್ಪ ಲೈಫ್ ಸ್ಟೈಲ್ ಲಾಗ್ ಮಲ್ಪುವೆ ರೈಡಿಂಗ್ ಮಲ್ಪುವೆ ಕುಕಿಂಗ್ ಮಲ್ಪುವೆ ಮೂವೀಸ್ ದ ಮತ್ತೊಂಡು ಸೊ ಕ್ಯಾಮರಾಸ್ ದ ಮಸ್ತ್ ಮಲ್ಪುವೆ ಮತ್ತೆ ಕ್ಯಾಮರಾದ ಮಾತ ಬರ್ಪುಂಡು ಎಂಕ್ ಪ್ರಮೋಷನ್ ದ ಮೈಕ್ ಉಪ್ಪಡು ಲೆನ್ಸ್ ಉಪ್ಪಡು ಸೊ ಆ ಟೈಪ್ ಮಾತ ಯಾವೊಂಬೆ ಚಾನಲ್ ಜನಕಲೆಗೆ ಇಷ್ಟ ಒಂದಿನ ಕಂಟೆಂಟ್ ಏನು ಕ್ರಿಯೇಟ್ ಮಾಡ್ಪುಜಿ ಅವ ಜನಕುಲ್ಲು ಬಂಡ ವೈಟ್ ಜಾಸ್ತಿ ನಮಗೆ ತೂನ ಗೊತ್ತಾಪು ಕರೆಂಟ್ ಪೋಪುಂಡು ಕರೆಂಟ್ ಬಲ್ಪುಜಿ ನಿಜ ನಿಜ ಸೊ ಐಕ್ ಕೆಲವು ಪ್ರಮೋಷನ್ಸ್ ಬರ್ಪುಂಡು ಎಂಕ್ ಸೊ ಐತೇನು ಕೆಲವು ವಯಸ್ಸೊಂಬೆ ಪ್ರಮೋಷನ್ ನಮ್ಮ ಬೈದಂಡಿ ಈ ಆ ಜವಾಬ್ದಾರಿ ದೆತ್ತೊಂದು ಮಂತದ ಜರ ಎಂಕ್ ಹೈಯೆಸ್ಟ್ ಈ ಬೆಟ್ಟಿಂಗ್ ಆ್ಯಪ್ ಹೈಯೆಸ್ಟ್ ಬೈದಿನಿ ಬೆಟ್ಟಿಂಗ್ ಆ್ಯಪ್ ತುಪ್ಪಡು ಲೋನ್ ಆ್ಯಪ್ ತುಪ್ಪಡು ಹೈಯೆಸ್ಟ್ ಬೈದಿನಿ ಅಂಡ ಮುಟ್ಟ ಹೋಗ್ತು ಆ ವಿಷಯ ಹಿಡಿದ್ರೆ ಮಸ್ತ್ ಖುಷಿ ಉಂಟು ದಯಮನ್ನಾಗ ತುಳುಟು ಹೈಯೆಸ್ಟ್ ಸಬ್ಸ್ಕ್ರೈಬರ್ ಇರ್ನ ನೆಪ್ಪುನಿ ಆಂಡಲ್ ಐತೆ ಅಂಚಿನ ಆಫರ್ಸ್ ಲಕಲು ಏನ್ ಕೇಂದೆಲ್ಲ ಒಂದೊಂದು ವಿಡಿಯೋಗೆ ಲಕ್ಷ ಗಟ್ಟಲೆ ಕೊರ್ಪ ಖಾಲಿ ಒಂಜಿ ಸ್ಲಾಟ್ ಪಂಡ ಇನ್ಸರ್ಟ್ 55,000 40,000 ಬಂದಿತ್ತೀರು ಜಸ್ಟ್ ಬರ ಕಟ್ಟ ಆಗಲ್ಲ ಫುಲ್ ಮೇಲ್ ಬೈದಿನಿ ಕೊಟೇಶನ್ ಬೈದಿನಿ ಅಲ್ಲ ಇಜಿ ನಮ್ಮ ಕಾಸು ಮೈನ್ ಹತ್ತು ಅದೇ ಪಂಡ ಐತೆ ನಮ್ಮ ಏನ ಮಲ್ಪುವ ಐತೆ ಹೈಯೆಸ್ಟ್ ಎನ್ನ ಚಾನಲ್ ಪೂರ ವ್ಯೂವರ್ಸ್ ಉಳ್ಳೇರು ಪ್ರಾಯದ ಜೋಕ್ಲೇಟ್ಸ್ ಹಿಡಿದು ಪ್ರಾಯದಾಗ ಉಳ್ಳೇರು ಪಂಡ ಪಣ ಇದು ಜೋಕುಲ್ಲ ಏನ ಆಗಲಿತ್ತೆ ಇತ್ತ ದುಮ್ಮ ಇಂಚತ್ತ ನಮ್ಮ ಇಲ್ಲ ತಗೊಂಡು ಏನಂತಾರೆ ಇತ್ತಂಚತ್ತೆ ಇತ್ತೆ ಆನ್ಲೈನ್ ತೂಪಿನಿ ಯೂಟ್ಯೂಬ್ ತೂಪಿನಿ ಆಗಲ್ಲ ಒಂದು ತುಂಬೇರು ಪಣ ಜವನ ಮಲನಾಗ ಆ ಸಚಿನ್ ನಾವು ಮಲ್ತೀರ ನಮಗೆಲ್ಲ ಮಲ್ಪುಲೇವೇನು ಐದು ಪುದುರೆ ಮತ್ತೆ ನಮ್ಮನೆ ಮಾತೀನಿ ಅಂಚೆ ಆಗಲ್ಲ ಲೈಫ್ ಆಡಂಡು ಇಂಚೆ ನಮ್ಮ ಮಲ್ತೀನಿ ನಮ್ಮ ಒಂದು ಉಪ್ಪು ಸತ್ಯ ಸತ್ಯ ಅಂದ ಅಂಚ ಒಂದು ಜವಾಬ್ದಾರಿ ನೈಟ್ ಇಜ್ಜಿ ಸೂಪರ್ ಆ ವಿಷಯ ಇತ್ತೆ ಮಸ್ತ್ ಜನಕ್ಕೆ ಉಪ್ಪುನಂಚಿನ ಒಂದು ಪ್ರಶ್ನೆ ಎಂಜಿನ ಅಂತ ಬಂದಾಗ ಸಚಿನ್ ಶೆಟ್ರ್ ತಿಂಗಳಿಗೆ ಯೂಟ್ಯೂಬ್ ಏತ್ ರೆವೆನ್ಯೂ ಕಮಾ ಒಂದು ಬಂಡದು ಅದು ಯೂಟ್ಯೂಬ್ ಆ್ಯಕ್ಚುಲಿ ಒಂದು ನಾನು ಫಸ್ಟ್ ಮೀರ ಚಾನಲ್ ಬಂದಿಲ್ಲ ಯೂಟ್ಯೂಬ್ ನಾನು 1,40,000 ಕಮಾದಿನ ಉಂಡು ತಿಂಗಳಿಗೆ ಕಮಾದಿನ ಉಂಡು ಅದೇ ಅಪ್ಪಗ ಇರಲಿ ಗೊತ್ತು ಎಡ್ಡೆ ಬರುತ್ತಾನೆ ಯೂಟ್ಯೂಬ್ ಲಾಕ್ಡೌನ್ ಟೈಮ್ ಆಂಡ ಅಪ್ಪಗ ಯೂಟ್ಯೂಬ್ ಚಾನಲ್ಸ್ ಕಮ್ಮಿ ಇತ್ತು ಇತ್ತೆಂಚಾದ ಮಂಡ ಒಂದು ಚಾನಲ್ ಇತ್ತಿನ ಅಡ್ಡೆಗೆ ಇನ್ನೂ ಚಾನಲ್ ಆತನು ಸೇಮ್ ಕಂಟೆಂಟ್ ಸೊ ಅಪ್ಪ ವ್ಯೂಸ್ಲೆಸ್ ಬಿಟ್ಟು ನಮ್ಮ ಜನಕ್ಕೆ ಆಯ್ತು ಮತ್ತೆ ಮನಸ್ಸಲ್ಲಿ ಬೋದು ಮಂಡ
ಒಟ್ರಾಸಿ ಬರೋದು ಕೆಲವು ಕಂಟೆಂಟ್ ಆಗ ಜನಗಳು ಯೂಟ್ಯೂಬ್ ತೂಪಿನೇ ಬಿಡ್ತೀರಿ ಕಂಟೆಂಟ್ ಕ್ರಿಯೇಟರ್ನ ಪುದರೇ ಎಂಚಪ್ಪಣ ಒಂದು ಎಡ್ಡೆ ಮಂತ್ನಾಗೆಲ್ಲ ಪುದರ್ಲ ಡೌನ್ ಆಗೋದು ಕರೆಕ್ಟ್ ಇವತ್ತೆಂಕ್ ತಿಂಗಳಿಗೆ 25,000 35,000 ಬರೋದು ಆತಿ ಅದೇ ಖರ್ಚು ಡಬಲ್ ಒಂದು ಆತ ಹೆಂಗೆ ಒಂಜಿ ಕ್ವಶನ್ ಎರಡು ಕೇನಾರಂಡು ಎರಡು ಅಯಬುಜ ಬೈಕ್ ಇತ್ತಂಡು ಒಂಜಿ 30 ಲಕ್ಷದ ಗಾಡಿ ಉಂಡು ಆಫೀಸ್ ಇರ್ನ ನಡಪೋಡು ಕರೆಂಟ್ ಬಿಲ್ ಅವು ಒಂದು ಬೊಕ್ಕ ಪ್ರತಿ ಸಲ ಲೆನ್ಸ್ ಅವು ಒಂದು ಬನ್ನ ಇಕ್ವಿಪ್ಮೆಂಟ್ ಕಾಸು ಬಾಡ್ರಿ ಅಂಡು ಇದು ಜನಕ್ಲೆಗೆ ಒಂಜಿ ವಿಡಿಯೋ ತೂದು ದಾದ ಫ್ಲಾಶ್ ಮಾಡ್ಕೊಂಡು ಸಚಿನ್ ಶೆಟ್ಟಿಗೆ ಲಕ್ಷ ಕಟ್ಲೆ ಬೇನೊಂದುಲ್ಲ ಇರಂದು ಅಮೌಂಟ್ ಎದು ಹೋಜಿ ಲಕ್ಷ ಕಟ್ಲೆ ಬೇನೊಂದುಲ್ಲ ಇರಂದು ಯೂಟ್ಯೂಬ್ ಇರ್ನನೆ ಒಂಜಿ ವಿಷಯಕ್ಕೆ ಏನು ಬಂದ ಒಂಜಿ ಟ್ರಯಲ್ಸ್ ಗತನ ಒಂಜಿ ರೈಡ್ಗೆ ಬೋರ್ಡ್ ಬಂದ ಒಂಜಿ ಸೂಪರ್ ಬೈಕ್ ಬರೋ ಪತ್ತೊಂದು ಏತ್ ಖರ್ಚುಂಡು ಇತ್ತೆ ಒಂಜಿ ಏನಂತೆ ಅದು ಮಯಬು ಸುಪ್ಪನಾಗ ಯಾನ ಕಾಪುಡ್ದು ಕುಡ್ಲ ಒಂಜಿ ರೇಟ್ ಬೋದಾರ್ಪೆ ಜಾಸ್ತಿ ಲಾಂಗ್ ಹೋತುಜ ಖಾಲಿ ಪೋದು ಬರ ಇಂಕ 1,000-2,000 ಪೆಟ್ರೋಲ್ ಬೋತು ನೈಟ್ ಖಾಲಿ ಫ್ಯೂಲ್ದ ಇದನ್ನೇ ಎಂಗ್ಲಿತ್ತೆ ಇತ್ತದ ನಿಟ್ಟು ಒಂಜಿ ಯೂಟ್ಯೂಬ್ ಚಾನಲ್ ಒಂಜಿ 30,000-40,000 ವ್ಯೂಸ್ ಪೋಂಡ 200 ರೂಪಾಯಿ ಮ್ಯಾಕ್ಸಿಮಮ್ ಎಡ್ಬೋದು 1,500 ತಿಕ್ಕು ಆತಿ ಒಂಜಿ ವಿಡಿಯೋ ಪೆಟ್ರೋಲ್ ಖರ್ಚಿಗೆ ಯಾವ್ಜಿ ಯಾನತ್ತೆ ಏನ ಇನ್ಕಮ್ ಬರೋದುಂಡು ಅದು ಡಬಲ್ ಹೆಂಗೆ ಕಾಸು ಯೂಟ್ಯೂಬ್ ಬರೋದಿಲ್ಲ ಅಣ್ಣ ಹೆಂಗೇನೆ ಬಂಡ ನಾನು ಯೂಟ್ಯೂಬ್ ಕಾಸುಗೋಸ್ಕರ ಅವು ಫಸ್ಟ್ ಸ್ಟಾರ್ಟ್ಲಿಂಗ್ ಬಂತೇನೆ ಯೂಟ್ಯೂಬ್ ಏನು ಕಾಸುಗೋಸ್ಕರ ಮಲ್ದಿನತ್ತು ಕಾಸುಗೋಸ್ಕರ ಏನು ಮಲ್ದಿನಲ್ಲ ಅವು ಚಾನಲ್ ಆಲ್ರೆಡಿ ಉಂಡು ಬಣ್ಣ ಇರಲಿ ಗೊತ್ತೈತೆ ಯಾನ್ ಶುರು ಮಾಡ್ತೀನಿ 2013 ಹೆಂಗೆ ಫಸ್ಟ್ ಪೇಮೆಂಟ್ ಬಂದಿನಿ 2020 10 ವರ್ಷದಾಗದ 2020 19-20 ಲಾಕ್ಡೌನ್ ಸುರೋಡ್ ದುಂಬು ಒಂಚೂರು ದುಂಬು ಆಜಿ ವರ್ಷದ ಬೊಕ್ಕ ಬರ್ತೀನಿ ಆಜಿ 7 ವರ್ಷ ಬೊಕ್ಕ ಇಂಕ ಫಸ್ಟ್ ಪೇಮೆಂಟ್ ಬೈತೀನಿ ಅವಲೇ ಎತ್ತು 2,000 ಆಯ್ತು ಬೊಕ್ಕ 3 ತಿಂಗಳು ಕೂಡ ಬೈಜಿ ಪೇಮೆಂಟ್ ಅಣ್ಣ ಆಡಲ್ಲ ಕಾಸು ಬರಡ್ಗೆ ವರಂದುಪ್ಪಡು ಇತ್ತೆ ದುಮ್ಮೆಂಗೆ 1,40,000 ಬರುತ್ತುಂಡು ಇತ್ತೆಂಗೆ 30,000-35,000 ಅಂಚ ಬಿಡ್ತೀನಿ ನಾಗ ಬರೋದುಂಡು ಅಣ್ಣ ಬಿಡ್ತು ಜಾವನ್ ಬಂಡ ಡೈಲಿ ಲಾಕ್ಸ್ ಬರೋದಿಲ್ಲ ಏನು ಹೆಂಗೆ ಬಂಡ ಕಾಸು ಅಂತ ದೇವದ ಟೆಂಗಳಿಗೆ ಬೇರೆ ಒಂದು ವೆಡ್ಡಿಂಗ್ ಮಲ್ಪುವ ಆ್ಯಡ್ ಶೂಟ್ ಮಲ್ಪುವ ಪ್ರಮೋಷನ್ ಮಲ್ಪುವ ಸೊ ಆ ಟೆಂಗ್ಲಿ ಬರ್ಪುಂಡು ಯೂಟ್ಯೂಬ್ ಮುಂಜಕ್ಕೆ ಪ್ಯಾಷನ್ಗೋಸ್ಕರ ಏನ ಕಾಲದ ಕ್ಯಾಮರಾದ ಸ್ಕಿಲ್ಸ್ ಏನುಂಡು ಅವನ ಇಂಪ್ರೂವ್ ಮಾಡ್ಕೋಸ್ಕರ ಎಡಿಟಿಂಗ್ ಸ್ಕಿಲ್ಸ್ ಹೆಂಗೆ ಯೂಟ್ಯೂಬ್ ಬರ್ತೀನಿ ಬಗ್ಗೆ ಮಸ್ತ್ ಎಡಿಟಿಂಗ್ ಇಂಪ್ರೂವ್ ಆಗುತ್ತೆ ಎಡಿಟಿಂಗ್ ಹೆಂಗೆ ಫ್ರೀಡಮ್ ಉಂಟು ಇತ್ತೆ ಚಾನಲ್ ಮತ್ತು ಉಪ್ಪು ನೆಂಚ ಬಂಡ ನಮ್ಮ ಒಂದು ಆತೆ ಸರ್ಟನ್ ಒಂದು ಉಪ್ಪು ಲಿಮಿಟ್ಸ್ ಉಪ್ಪು ಆಯ್ತು ಹೆಂಗೆ ಮಿಸ್ ಕ್ರಾಸ್ ಅವರ್ ಅಪ್ಪಜಿ ಎಡಿಟಿಂಗ್ ಸ್ಕಿಲ್ಸ್ ಇಡು ಹೋಗ ಟೈಮ್ ಉಪ್ಪು ನೈಟ್ ಬಣ್ಣ ಈ ಟೈಮಿಗೆ ಅವು ವೀಡಿಯೋಸ್ ಪ್ಲೇ ಆಡಲ್ಪ ಚಾನಲ್ಡು ಅಣ್ಣ ಒಂದು ಎಂಚತ್ತು ಒಂದು ಎಣ್ಣೆ ಯಾನು ಶೂಟಿಂಗ್ ಮಲ್ತೆ ಯಾನು ಹೆಂಗೆ ಎಂಚೆ ಬರ್ತೀನಿ ಇಷ್ಟ ಶಾರ್ಟ್ಸ್ ದತ್ತೆ ಹೆಂಗಾಗಿ ಇವು ಮ್ಯೂಸಿಕ್ ಪಾಡಿಯೆ ಅವ್ನು ಎಂಚೆಲ್ಲ ಎಡಿಟಿಂಗ್ ಮಲ್ತೆ ಕಲರಿಂಗ್ ಏನು ಇಷ್ಟ ಕಲರಿಂಗ್ ಮಲ್ತೆ ಬಣ್ಣ ಕೇಳನ ಕಲೀಜ್ ಬಣ್ಣ ಯಾನ ಮಸ್ತ್ ಕಲ್ತೇನೆ ಯೂಟ್ಯೂಬ್ ಮಸ್ತ್ ಕಲ್ತೇನೆ ಯಾನ ಕಾಸು ಬರ್ತೀನಿ ಬದಲು ಟ್ಯಾಲೆಂಟ್ ಮಸ್ತ್ ಏನು ನಾಲೆಜ್ ಕಲಿತೆ ಯೂಟ್ಯೂಬ್ ಬಣ್ಣ ಕಲ್ದಿನ ಲೈಟ್ ಆ್ಯಕ್ಚುಲಿ ನಾನು ಸಿನಿಮಾಟೋಗ್ರಫಿ ಕೋರ್ಸ್ಲ ಮಲ್ತಿದ್ದೆ ಅಲ್ಲ ಮಲ್ಜಿ ಯಾನು ತೂತಿನೇ ಯೂಟ್ಯೂಬ್ ಹೆಂಗೆ ಯೂಟ್ಯೂಬ್ ಕಲ್ಪರಲ್ಲ ಅತನು ಇನ್ಕಮ್ ಎಲ್ಲ ಬರೋದು ಇನ್ಕಮ್ ಬಂಡ ಎನ್ನ ಖರ್ಚಿಗೆ ಅಲ್ತ ರೆಡಿ ಹೋಗುಂಡು ಯಾನು ಯೂಟ್ಯೂಬ್ಗೋಸ್ಕರ ಏನು ಖರ್ಚು ಮಾಡ್ತೋನ್ಲೆ ಅವು ಅಲ್ತ ರೆಡಿ ಹೋಗುಂಡು ಡೈಲಿ ಡೀಸೆಲ್ ಉಪ್ಪಡು ಅಂಚ ಒಕೆ ತೀರ್ಪಂಡ್ರ ಒಂದ್ಸಲ ಅಯ್ಯಬೂಸ ದೆಪ್ಪನಾಗ ಪೆಟ್ರೋಲ್ಗೆ ಒಂಜರ ಸರ ಹೋಂತು ಹೋದು ಬರ್ಪನಾಗ 2-3 ಸಲ ಚಾಪರ್ರೆ ಬೊಕ ರೂಪಾಯಿ ಐಕೆ ಅದು ಪೆಟ್ರೋಲ್ ಕಾಸ್ಟ್ಲಿ ನಾರ್ಮಲ್ ಪೆಟ್ರೋಲ್ ಅಪ್ಜಿಕ್ ಹೈ ಆಕ್ಟೇನ್ ಪೆಟ್ರೋಲ್ 95-97 ಪಡೋದು ಸೊ ಅವು ನೆಟ್ಟಿರೋದು ಮಸ್ತ್ ಜಾಸ್ತಿ ಪೆಟ್ರೋಲು ನಾರ್ಮಲ್ ಇತ್ತೆ ಗೊತ್ತು ಜೊತೆ ನಿತ್ತೆಜ್ಜಿ ಅಂಡ ಒಂಜಿ ಏನೋ ಹೈಬೂಸ್ ಅಂಚ ಬಂದ ಅಪ್ಪ ಡ್ರೀಮ್ ಇತ್ತು ನಂಜಿ ಧೂಮ್ ಫಿಲ್ಮ್ ಬರ್ತಾನೆ ಅವಾಗ ಪುದರ್ಲ ಗೊತ್ತು ಜೈತೆ ಅದು ಪುದರ್ ಧೂಮ್ ಬೈಕ್ಲ ತುತ್ತೀನಿ ಅಪ್ಪ ಒಂಜಿ ಇತ್ತೇನೆ ಡ್ರೀಮ್ ದಿಪ್ಪೊಂದು ದೆತ್ತೆ ಅಂಚೆ ಯೂಸ್ ಮಾಡ್ತಿದ್ದೆ ಒಂಜಿ ಎಡ್ಡೆ ಬೇಲೆಗೋಸ್ಕರ ಇಲ್ಲಗೋಸ್ಕರ ಮಾರಿ ಅದೇ ಸೂಪರ್ ಇತ್ತೆ ಒಂಜಿ ಬೇಸಿಕ್ ಕ್ವಶನ್ ಒಂದು ಇದು ಮಸ್ತ್ ಜನಕ್ಕೆ ಸಚಿನ್ ಶೆಟ್ಟಿದು 6 ಇಂಚಿನ ಮಾರೆ ಕಾಂಡೆ ಚಾಪರ್ನಾಗ ಮೂಲು ಕುಂದಾಪುರಡುಲ್ಲೇರು ಮಧ್ಯಾಹ್ನ ವನಸ್ಸಿಗೆ ಕುಡಂಜಿ ಊರುಡುಲ್ಲೇರು ಬಯ್ಯ ಚಾಕು ಕುಡಂಜಿ ರಿಯಲ್ ಅದಕ್ಕೆ ಏನುಂಡ ಇರ್ನ ಇತ್ತೆ ಲೈಫ್ ಸ್ಟೈಲ್ ಎಂಚ ಉಂಡು ಯೂಟ್ಯೂಬ್ ಬತ್ತಿನೇರ್ದು ಸಕ್ಸಸ್ ಆಯ್ನೇರ್ದು ಬೊಕ್ಕ ಪುರ್ಸೋದು ಜಾತಿ ಪಂಡ ಪುರ್ಸೋ ಮನ ಒಂಜಿ ಎನ್ನ ಕಮಿಟ್ಮೆಂಟ್ ಪಂಡ ಎಂಕೆಂಚ ಪಂಡ ಎಂಕ್ మన బైక్ హైయెస్ట్ ఎంక మోకే పన్ బైక్ లా కెమెరా సో ఇంచనే కాసు కొడితే పరే పజంగల కాసజ్జి సో లోన్ మల్ దెప్ಪ ಓಪನ್ ಪನೊಂದಿಲ್ಲ ಯಾನ ಪೂರೆಲ್ಲ ಐತೆ ಏನ ಇಂಡೆ ಏನ ಇಕ್ವಿಪ್ಮೆಂಟ್ ಉಂಡು ಒಬ್ಬರು ಉಪ್ಪುನ್ ಉಂಡು ಗಾಡಿ ಉಪ್ಪಾಡು ಬೈಕ್ ಉಪ್ಪಾಡು ಪಂಡ ಒಂಜಿ ಯಾನ ಏನ ಆಸನ ಒದ್ದು ತುಂಬೆ ಅವನ್ ಯಾವನು ನೀನು ಪಂಡ ಏನತ್ತನಲ್ಲ ಯಾನ ಲೋನ್ ಮಲ್ ತುಂಬೆ ಸೊ ಲೋನ್ ಬೂಟರೆಗೆ ಎಂಪೆನೋಡೆ ಪಂಡ ಲೋನ್ ಬೂಟರೆಗೆ ಮಲ್ಪದಗುಲ್ಲ ಸೀಸಮ್ ಕರೆಕ್ಟ್ ಅವು ಲೋನ್ ಇಟ್ಟು ಐತಿನೆಟ್ಟೆ ಅನಿತ್ತು ಹೆಂಗೆ ಇದು ವರ್ಕ್ ತಿಕ್ಕೊಂದುಂಡು ಆತ ಕಲ್ಪರೆ ಮನಸ್ಸು ಒಂದು ಪಂಡ ಲೋನ್ ಇತ್ತಿನೆಟ್ಟು ಪೊರಕಲೆ ಲೋನ್ ಮಾಡ್ಬಿಡ್ತೇನೆ ಅಣ್ಣ ಅಣ್ಣ ಹೆಂಗೆ ಕೊಂಚ ಆ ಆಸೆ ಪಂಡ ಎನ್ನ ಕಡೆ ಅಂತ ತುಂಡು ಬೇತಂಗಲ್ಲ ಡಿಪೆಂಡ್ ಆಡಿಜ್ಜಿ ಸೊ ಎನ್ನ ಏನತ್ತನಲ್ಲ ಯಾನು ಬೆಂದು ಹೆಂಗೆ ತಂದು ಅದು ಲೋನ್ ಬಿಟ್ಟಾಗ ಸೂಪರ್ ಅವೆಡ್ಡ ವಿಷಯ ಅವೇ ಇಲ್ಲ ಫ್ರೀ ಪೂಜೆ ರೇಪಲ್ಲ ಪಂಡ ಏನೋ ಬೆಲೆ ಅಂತ ಉಪ್ಪೇನು ಯಾನ್ ಪೂರ ಬೆಲೆ ಈಗ ಒಂದೇ ಬೆಲೆ ಅಂದಿತ್ತು ಅದೇ ದಿತ್ತಕಡೆ ಮಾಡ್ಬೇಕಿತ್ತಲ್ಲ ಉಪ್ಪೆ ಕಿಂಜ ಆಡ್ ಸುಡಂಗಿ ಕಿಂಜ ಆಡ್ದಲ್ ತುಂಬೆ ಮಲ್ಲ ಯೂಟ್ಯೂಬರ್ ಅಂಜದಲ್ಲ ಎಂಗ ಓಲ್ ತಿತ್ತುಕೊಲ್ಲ ಒಣ ಸುಂಪ ಎಂಗ ಬಸ್ ಸ್ಟ್ಯಾಂಡ್ ಇದನ್ನು ಉಂಡು ರೈಡ್ ಬೋನ ಎಂಗಲೆಗ್ ರೈಡ್ ಬೋನ ಎಂಗಲೆಗ್ ಕೆಲವರು ಮಲಮಲ್ಲ ಹೋಟೆಲ್ ಬಲ್ಚಿಪ್ಪು ಎಂಗ ಅಂಚತ್ತೆ ಎಂಗಲೆಗ್ ಓಲ್ ಆಜಿನೂರು ಲಾಸ್ಟ್ ಟೈಮ್ ರೈಡ್ ಬೋಯ್ನ ಎನ್ನ ಪೂರ ಹೋಟೆಲ್ಸ್ಲ 1,000 ಮಿತ್ತಿಚ್ಚಿ ಆಜಿನೂರು 1,000
ಓಡೆ ಪೋಂಡ ಒಡೆ ಪೋಂಡಲ್ಲ ಬಣ್ಣ ಅಂಚೆ ಚರ್ಚೆ ಮಲ್ತು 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 ನಮ್ಮ ಇಂಡಿಯಾ ಚರ್ಚೆ ಮನ್ಪೋರ್ ಮಲ್ಪೆ ಅಕ್ಕ ನಮ್ಮ ಗುಡ್ಲದಾಗ ಇಂಡಿಯಾದಾಗ ಹಾಕೋ ಚರ್ಚೆ ಮುನ್ನ ಬಣ್ಣ ನಮ್ಮ ಬಜೆಟ್ ಮಿತ್ತು ಹೋಪ ಇಂಕುಲು ಬಣ್ಣ ಒಂದಿನ ಹೋಗಿ ತಿಂಗಳು ರೈಡ್ 30 ದಿನ 40 ದಿನ ಹೋಪ ಓ ಲಾಸ್ಟ್ ದಿನ ಬಣ್ಣ ಒಂದಿನ ಮಾತ್ರ 3000 ಖರ್ಚು ಮಾಡಿದೆ ಲಾಸ್ಟ್ ದಿನ ರೈಡ್ ಮುಗಿಯೋನಾಗ ಒಂದು ಆಸೆತ್ತು ಒಂದು ಎಡ್ಡ ಉಂತುಗ ಏನು ಪೂರ ಅಂಚೆನೆ ಮ್ಯಾಗಿ ತಿನ್ಪಿನಿ ಬಿಸ್ಕಿಟ್ ತಿನ್ಪಿನಿ ಕೆಲವು ಬಸ್ ಸ್ಟ್ಯಾಂಡ್ ಇದೆ ಕ್ಯಾಂಪ್ ಆಡ್ದು ಪೆಟ್ರೋಲ್ ಮುಗಿದ ಕೆಲವು ಇಲ್ಲ ಪೂಜೆದ ಕೆಲವು ಅಂತ ಓಷ್ಣ ಪೇರು ಹಿಮಾಚಲದ ಅಂತ ಆ ಟೈಪ್ ಕಾಸು ಓಲ್ ವರ್ಪರ ಓಲ್ ವರ್ಪು ಓಲ್ ಖರ್ಚು ಮಾಡ್ಬಿಡೋ ಖರ್ಚು ಕೊಂಚ ಸೂಪರ್ ಇದು ಇರ್ನ ಡೈಲಿ ರುಟೀನ್ ಏನು ಚೊಪ್ಪು ನೀರು 8 ಗಂಟೆ ಲಕ್ಕುವರ್ ರಾತ್ರಿ ಏತು ಬರ್ದು ಜಪ್ಪುವರ್ ನಾವು ಟೈಮಿಂಗ್ ಇಜ್ಜಿ ಅನ್ನ ಇದು ಎಂಚ ಮಂಡ ಎಕ್ಸರ್ಸೈಸ್ ಮನ್ಪೋರ ವಾಕಿಂಗ್ ಹೌದಾ ಮಜ್ಜಿ ದಿನ ಗೊತ್ತಬ್ಜ ಎನ್ನ ಎಂಚ ಮಂಡ ವರ್ಕ್ ಉಪ್ಪನಾಗ ಕರೆಕ್ಟ್ ಟೈಮ್ ಲಕ್ಕುವ ಎನ್ನಾತು ಪಂಡ 8 ಗಂಟೆ ಮಾರ್ನಿಂಗ್ ತೊಲಿತೆ ರಾಪಾಡದ ಶೂಟಿಂಗ್ ಅವತ್ತು ಓಲ್ ಮೂವಿ ಶೂಟ್ ರಾಪಾಡ ಮೂವಿ ಶೂಟ್ದ ಟೈಮಿಂಗ್ ಪಂಡ ಎಂಗಲು ಆಜಿನ ಸೆಟ್ ಉಪ್ಪ ಆಜಿನ ಸೆಟ್ ಉಪ್ಪು 4 ಗಂಟೆ ಲಕ್ಕುಡು ಎಂಗುಲು ಸೊ ಜಪ್ಪುನ ಏಂಚೆ ಇತ್ತೆ ಕೆಲವು ಸಲ ಬೈ ಕಾಂಡ ಆಜೆಂಡ ಸುರೇನ ನೈಟ್ ಮುಟ್ಟಪ್ಪು ಶೂಟಿಂಗ್ ಜಪ್ಪನ 2 ಗಂಟೆ ಮುಜಂಟೆ ಅಪ್ಪು ಶೂಟಿಂಗ್ ಕೂಡ ಮನದನಿ 2 ಗಂಟೆ ಜೊತೆಲ್ಲ ಲಕ್ಕುವೇನು ಹೆಂಗೆ ಒಂದು ಮಾತು ಅಭ್ಯಾಸ ಬಂದು ರೈಟ್ ಬರ್ತೀನಿ ಹೆಂಗೆ ಸೊ ಈ ಅಭ್ಯಾಸ ಹೆಂಗೆ ಪಂಡ ಕೆಲವು ಸಲ ನಾನು ದಾಲ ಬೇಲೆಜ್ಜಿಡ ಮಧ್ಯಾಹ್ನ ಲಕ್ಕುನು 10 ಗಂಟೆ ಲಕ್ಕುನು ದಾಲ ಬೇಲೆಜ್ಜಿಡ ಕಾಂಡ ಮುಜಂಟೆ ಬಿಟ್ಟ ಯೂಟ್ಯೂಬ್ ತೂಪಿನಿ ಪಿಕ್ಚರ್ ತೂಪಿನಿ ಮಲಯಾಳಂ ಮೂವೀಸ್ ತೂಪೆ ಎಷ್ಟು ಅರ್ಥ ಆಗುಜಿ ಕೆಲವು ಸಲ ಅರ್ಥ ತೂಪೆ ಪಂಡ ಅವು ಸ್ಲ್ಯಾಂಗ್ ఉందా ಪಂಡ ಸ್ಟೋರಿ ಅರ್ಥ ನಮ್ಮ ಸೇಮ್ ಉಂಡು ಕಲ್ಚರ್ ಅಂತ మెయిన్ ಆಯ್ತು ತೂಪಿನ ಕ್ಯಾಮರಾ ವರ್ಕ್ ಲೈಟಿಂಗ್ ಉಪ್ಪಾಡು ಅಮ್ಮ ತೂಪಾನು ನಾನು ಕೆಲವು ಸಲ ಕಾಂಡ ಐನರ ಆಜೆಂಡ ಫಿಲ್ಮ್ ఉండాను ಕಾಂಡ ಇಡೀ ಐನರ ಆಜೆಂಡ ಮುಟ್ಟ ಎಡಿಟಿಂಗ್ ಬಂದಿಲ್ಲ ఉండాను ಲಾಗ್ ಎಡಿಟಿಂಗ್ ಪಂಡ ಅವು ಲಾಗ್ ಒಂದು ಇಂಟ್ರೆಸ್ಟಿಂಗ್ ಉಪ್ಪು ಪಂಡ ಅವು ಇಂಚು ಟೈಮ್ ಉಪ್ಪು ಗೊತ್ತಾಗ್ಬಿಟ್ಟು ಬೊಕ್ಕದು ನಾವು 5 ಗಂಟೆ ಮಾರ ಕಾಂಡ చెప్పే ಕೊಂಚ ಎನ್ನ ಬೊಕ್ಕ ಒಂದು ಮೇನ್ ಎಂಕೊಂದು ಹ್ಯಾಬಿಟ್ ಬಂದು ಪಂಡ ರೈಡ್ ಇತ್ತು ರೈಡ್ ಲಂಚನೆ ರೈಡ್ ಎಂಕಲಿಗೆ ಕೆಲವು ಜಾಗ ಹೆಂಗೆ ಫಸ್ಟ್ ಬುಕ್ ಬಂತು ಫ್ರೀ ಬುಕ್ ಬಂತು ಪಂಡ ಅಡೆ ಫೋನ್ ತಿನ್ನ ನಾಡು ಓಲ್ ಕಂಪ್ಲೀಟ್ ಉಂಟು ಕೆಲವು ಜಾಗ ಎಂಕಲಿಗೆ ಓಲ್ ಒಡೆ ಮಟ್ಟ ಪೋಪ ಗೊತ್ತು ಪೂಜಿ ಏತಾಪು ನಿಂಗೆ ಇಟ್ಪು ಅಪ್ಪ ತೂಕಂದು ಅಂಜನೆ ಪೋತ್ ಪೋತ್ ಐತೆ ಒಂಜಿ ಫಸ್ಟ್ ಗಂಜಿ ಪ್ಲಾನ್ ತುಪ್ಪು 2 ಗಂಟೆಗಳು ಉಂತವೆ ಮಾರೆ ಯಾವ ಆಯ್ತು ಬೊಕ್ಕ ರೂಮಲ್ಲಿ ಕುಲ್ಲಕಂದು ಅಂಡ್ 2 ಗಂಟೆ ಆನಾಗ ಎನ್ನ ಆ ಜಾಗಡೆ ಒಂಜಿಲ ಜನ ಉಪ್ಪುಜಿ ರೂಮ್ ಉಪ್ಪುಜಿ ದಾಲ ಉಪ್ಪುಜಿ ಕೂಡ ಎದುರು ಬೋಯ್ದು ಮುಪ್ಪ ಅಂಜೆ ಪೋತ್ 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 ರಡ್ಡೆ ಬಿಡ್ಬೋದು ಕೆಲಸ ಪಂಡ ಕಾಂಡೆ 5 ಬಿಡ್ತೇನೆ ರಾತ್ರಿ 2 ಗಂಟೆ ಬೈಕ್ ಬಿಡ್ತೇನೆ ದಿನಕ್ಕೆ 1350 ಕಿಲೋಮೀಟರ್ ಹೈಸ್ಟ್ ಆಗ್ತೀನಿ ಒಂದಿನ ಟೈಮ್ ಅತ ಅವೆಂಕಿರನ ಆಶ್ಚರ್ಯ ಅಲ್ಲ ಅಪ್ಪು ದೇಪಂಡ ಎಂಕುಲು ಒಂಜಿ 100 ಕಿಲೋಮೀಟರ್ ಒಂಜಿ ಮದಿಮೇಗ ಅತ ವೈಕಾಣ ಹೋದ್ ಬತ್ತನ ಫುಲ್ ಊಷ್ಟಪ್ಪ ಪಂಡ ಈರಾವು ಎಂತ ಸಸ್ಟೈನ್ ಬೈಕ್ ಫುಲ್ಲನಾಗ ಓಲ್ದು ವರ್ಕ್ ಗೊತ್ತಾವು ಪವರ್ ಒಂಜಿ ಒನ್ ಪೇರದ ಎನರ್ಜಿ ಬೆದನ ಲಾಸ್ಟ್ ಟೈಮ್ ಈ ರೈಡ್ ಎಂಕುಲು ಓಲು -15-20 ಹಿಡಿತೀನಿ ಹಾಕಲು ಡೆಲ್ಲಿ ಬಂದಾಗ 40 ನಾನು ಡೆಲ್ಲಿ ಹಾಕಿದ್ದೀನಿ ಡೈರೆಕ್ಟ್ ಕಾಂಡೆ ಒಂಜಿ ಸ್ಟ್ರೆಚ್ ಪಂಡ ಒಂಜಿ ಪಂಡ ಬ್ರೇಕ್ ಕಾಂಡೆ ಮೂಜರೆಕ್ಕೆ ಮೂಜಿ ಮುಕ್ಕಲೆಕ್ಕೆ ಗಲ್ಲಜ್ಜಿ ಅವಳು ಎಂಕುಲು ತಿಗುಬುಡ್ಜಿನ ಅವಳು ಬತ್ತದು ಎಂಕುಲು ಮುಲಿತ್ತ ಉಮ್ಮಿಂಗ್ಲೆಡ್ ಹಾನ್ಲೆಡ್ ಅವು ಡೆಡ್ ಎಂಡ್ ಪಂಡ ಚೈನಾದ ಬಾರ್ಡ್ರು ಅಲ್ತದ್ದು ಗಾಡಿಯನ್ನ ಪಂಡ ಚೂರು ಲೇಟ್ ಆದ ಡಿಲೇ ಆದ ಬನ್ನ ಚೂರು ಪ್ರಾಬ್ಲಮ್ ಆದ ಒಂಜಿ ಗುಡ್ಡದ ಸ್ಟಕ್ ಆಯ್ತು ಎಂಕುಲು ಪಂಡ ಸುತ್ತಲ ಗುಡ್ಡನೆ ಅಲ್ಪ ಒಂಜಿ ರಡ್ಡು ಡಾಬಾ ಇತ್ತನು ಹೆಜ್ಜೆ ಪ್ರಾಯತಗಲ ಡಾಬಾ ಅಕಲಿಗೆ ಪಂಪ ಎಡ್ಡೆತ್ತಿರ ಅಲ್ಲಿ ಜನಗಳು ಬರ ಎಡ್ಡೆ ಅವ್ರು ಬಂದಿರು ಈ ದುಂಪು ನಿಕ್ಕೆ ಆವಂದು ಒಲ್ಪ ದಿಕ್ಕಂದ ನಾನು ಬೋದು ನಿಕ್ಕೆ 100-150 ಕಿಲೋಮೀಟರ್ ಪೋರ ಅಲ್ಪ 1 ಗಂಟೆ ಬೋಡು ನಮಗೆ 4 ಗಂಟೆ 1 ಗಂಟೆ ಮಿನಿಮಮ್ ಬೋಡು 150 ಕಿಲೋಮೀಟರ್ ಪೋರ ರೋಡ್ ಇಜ್ಜಿ ಕತ್ತಲೆ ಅಲ್ಲ ದಾಲ್ತೋಜಿ ಬೂರ್ನ ಒಲ್ಗು ಗೊತ್ತಲ್ಲ ಬುಜಿ ಇಂಟ್ರೊಕ್ಲು ಇಜ್ಜಿ ನಿಮ್ಗೆ ಜಪ್ಪಲು ಬಂದಿರು ಹೋಗಾಗಲ್ಲ ಡಾಬ್ ಹೊಡ್ದಿದ್ದಿ ನಿಮ್ಗೆ ಅವ್ರು ಎಂಚ ಜಾಕೆಟ್ ಫ್ರೆಂಚ್ ಉಂಡು ಅಂಚೆ ಹೊಡ್ ದಿತ್ತ ಕಾಂಡೆ ಲಕ್ಕಿ ಅಂಚ ಚಾಮಂತ ಕುರಿಯರು ಕಾಂಡೆ ಪಾಪ ಮೂಜಿ ಮುಕ್ಕಲಿಕ್ಕೆ ಬೇದ 4 ಗಂಟೆ ಬೇದಾಡಿಯ 4 ಗಂಟೆ ಬೇದಾಡಿನಕ್ಕಲು ಹೆಂಗೆ ಮನೇಲಿ ಚಾಪ್ ಇತ್ತೀನಿ ಮನೇಲಿ ಬೇಗ ಎತ್ತೀನಿ ನಾನು ಮಧ್ಯಾಹ್ನ ಮನೇಲಿ ಎತ್ತೀಯ ಮನೇಲಿ ಅಂತೂ ಪೂರ ಹೋತು ಈ ಸತಿ ಫ್ಲಡ್ ಬರ್ತದೆ ದಾಲಜ್ಜಿ ಯಾಕೆ ಏನು ದೋಸ್ತಿರ ಬಂಡೆ ಮನೇಲಿ ಎಂತ ಆಡತ್ತ ಪೋಯಿ ಗಂಡ ಏತ ಗಿಡ್ಪೋಗಂದು ಕೂಡ ಗಿಡ್ತ ಬಣ್ಣ ಕೂಡ ಲ್ಯಾಂಡ್ ಸ್ಲೈಡ್ ಮನೇಲಿ ಅಂತ ಎದುರ್ಕೊಂಡಾಗ ಹೆಂಗೆ ಎದುರು ಅವ್ಳು ಮೂಜಿ ವೇಸ್ಟ್ ಆತನು ಕೂಡ ನಾನು ಬಣ್ಣ ಹೆಂಗಲು ಮುಂದೆ ಮಲ್ಟ ಬಣ್ಣ ಡಿಸೈಡ್ ಮಲ್ತ ಏನಂತ ಡೆಲ್ಲಿಗೆ ಹಾಕಿಗಂದು ಅಲ್ಪ 2 ದಿನ ರೆಸ್ಟ್ ಮಾಡ್ಬೋದ ಡೈರೆಕ್ಟ್ ಡೆಲ್ಲಿಗೆ ಹಾಕಂದು ಗಾಡಿದಲ್ಲಿ ಬೇರೆ ಮಸ್ತ್ ಬೇರೆ ಗಾಡಿ ಪುಡಿ ಇರ್ತೀನಿ ನನ್ನ ಪಂಡ ಪೋಲ ರೋಡ್ ಮತ್ತೆ ಒಂದು ಡೈರೆಕ್ಟ್ ಹೆಂಗಲು 2 ಗಂಟೆ ಡೆಲ್ಲಿ ಆಯ್ತದ ಕಂಟಿನ್ಯೂಸ್ ಆಗುತ್ತೆ ಕಾಂಡೆ ಮುಜಿ ಮುಕ್ಕಾಲು ಹಿಡಿದು ನೈಟ್ ಮನದಿನ ಕಾಂಡೆ 2 ಗಂಟೆಗೆ ಡೆಲ್ಲಿ ಹಿಡಿದ 1380 ಕಿಲೋಮೀಟರ್ ಅಪ್ಪ ಹಾಲೆಡ್ ಚೂರು ಇಂಚಿತ್ತೆ 1380 ಕಿಲೋಮೀಟರ್ ಒಂದಿನ ಹಾಕದ ಸೊ ಅಂಚೆ ಹಿಂಗೆ ರೈಡ್ ಬೋದು ಅಭ್ಯಾಸ ಪಂಡ ಇದೇನು ಬೋದು 2 ಗಂಟೆ ಜತ್ತನಲ್ಲ ಮನದಿನ ಕಾಂಡೆ 5 ಗಂಟೆ ಕೂಡ 10 ಗಂಟೆ ಲಕ್ಕುವೆ ಇತ್ತಿನ ಯೂಟ್ಯೂಬ್ದ ಜರ್ನಿಗೆ ಇರೇಗೆ ಏರನಲ್ಲ ಇನ್ಸ್ಪಿರೇಷನ್ ಉಳ್ಳೇರ ಎಂಕ್ ಇನ್ಸ್ಪಿರೇಷನ್ ಪಂಡ ಯೂಟ್ಯೂಬ್ ಸ್ಟಾರ್ಟಿಂಗ್ ಮಾಡಿದ ಇಂಚಿನ ಮಾತಾಡೊಂದು ಆಡ ಲಾಗಿಂಗ್ ಮೋಟೋ ಲಾಗಿಂಗ್ ದಿಕ್ಕು MSK ಬಂದು ಮೊಹಮ್ಮದ್ ಸಲೀಂ ಖಾನ್ ಅಂದು ಸೊ ಅವ್ರ ಮಸ್ತ್ ಫಾಲೋ ಅಂತ ದುಂಬುಲ್ಲ ಐತಲ ಮಪ್ಪ ಬಡ ಒಂಜಿ ಇನ್ಸ್ಪಿರೇಷನ್ ಬಂಡ ಅವರೊಂಜಿ ಜನನೇ ಬಂಡ ಮಸ್ತ್ ಜನ ಫಾಲೋ ತೊತ್ತೆ ಅಂಡ್ ಮೇರೆಂಚ ಬಂಡ ಸ್ಟಾರ್ಟಿಂಗ್ ಎಂಚೆತ್ತರು 0 ಡುಪ್ಪನ ಎಂಚೆತ್ತರು ಇದು ನಮಲಕನೆ ಮಗ 6 ಇಲ್ಲೂ ಮೂಲೆ
ಪಂಡ ಅವು ಹೆಂಗೆ ಬೊಕ್ಕ ಗೊತ್ತಾಯ್ನಿ ಇಲ್ಲಿ ಮೂಲದ ಬೊಕ್ಕ ಗೊತ್ತಾಯ್ನಿ ಲಾಸ್ಟ್ ಟೈಮ್ ಬತ್ತಿ ಅವಾಗ ಇಲ್ಲೆಲ್ಲ ಗೊತ್ತಾಯ ತುನ ಫ್ಯಾಮಿಲಿ ಫ್ರೆಂಡ್ ಹೆಂಗಲ್ಲ ಅಣ್ಣ ಪಪ್ಪ ಮಾತ ಸೊ ಮೊಹಮ್ಮದ್ ಸಲೀಂ MSK ಬಂದು ಸೊ ಆರು ಸ್ಟಾರ್ಟ್ 0 ಡೆಂಚ್ ಎತ್ತೇರು ಇತ್ತೆರಡು ಕೆಲವು ಬೈಕ್ಸ್ ಉಂಡು ಕೆಲವು ಗಾಡಿ ಉಂಡು ಇತ್ತಲೆ 0 ಡೆಂಚ್ ಎತ್ತೇರು ಅವೇ ಲಾಗಿಂಗ್ ಸ್ಟೈಲ್ ಇತ್ತೆಲ್ಲ ಸೇಮ್ ಉಂಡು ಪಂಡ ಒಂಜಿ ಫೇಮ್ ಬೊಕ್ಕ ಕಾಸು ಬತ್ತೇನಕ ಅವು ಹೈಫೈ ತೋಬೋದು ಜೀರರು ಆ ದುಂಬುದ ಮರಲೇನೆ ಉಂಡು ಇತ್ತೆಲ್ಲ ಆರ್ನಲ್ಲ ಅವೇ ಮರಲು ಉಂಡು ಸೊ ಅವೊಂಜಿ ಪಂಡ ಇದೇ ಪಂಡ ನಮ್ಮ ಏನು ಸ್ಟಾರ್ಟಿಂಗ್ ತಗಲೇನು ವೈಕ್ ಇಷ್ಟ ಬರ್ತದೆ ಮಲ್ತುಪ್ಪ ಆಗ ಕಂಟೆಂಟ್ ಪಂಡ ಸ್ಟಾರ್ಟಿಂಗ್ ಕಂಟೆಂಟ್ ಇಷ್ಟ ತುಪ್ಪುಂಡು ಆಯ್ತ ಪಕ್ಕ ಲೈಫ್ ಸ್ಟೈಲ್ ಚೇಂಜ್ ಆಗ ಅವು ಚೇಂಜ್ ಆಗ ಸೊ ಅರಣ್ಯ ಇನ್ಸ್ಪೈರ್ ಇದ್ದೆ ಅಲ್ಲ ಅಂಚನೆ ಮರ ಕಟ್ಟೊಂದು ಇತ್ತೆಲ್ಲ ಮರಲ್ ದುಂಬಲ್ಲ ಮರಲ್ ಎತ್ತಿನ ಇತ್ತೆಲ್ಲ ಮರಲ್ಲ ಕಣ್ಣಲ್ಲೇ ಎಸ್ ಇತ್ತ ಇರ್ನ ಯೂಟ್ಯೂಬ್ ದ ಜರ್ನಿ ಇರೇಗಿ ಏರಾಂದ್ರ ಒಂಜಿ ಕ್ರೇಜಿಯೆಸ್ಟ್ ಫ್ಯಾನ್ ತಿಕ್ಕಿದೇರ ಕ್ರೇಜಿಯೆಸ್ಟ್ ಪಂಡ ಲಾಸ್ಟ್ ಇರ್ನಂಜಿ ವ್ಲಾಗ್ ತೂವಂದೆ ಉನ್ನಂದೆ ಕುಲ್ದಿನ ಇರ್ನ ಇಲ್ಲು ನಾಡದು ಬತ್ತದು ಮಸ್ತ್ ಮಸ್ತ್ ಉಲ್ಲೇರು ಲಾಸ್ಟ್ ಟೈಮ್ ಪಂಡ ಮಸ್ತ್ ಜನ ಪೂರಕ್ಲೇನ ಮಸ್ತ್ ಮೋಕೆ ಅನ್ಪೇರು ಕುಡಂಜಿ ಲಾಸ್ಟ್ ಟೈಮ್ ಒಂಜಿ ಬಾಲೆ ಉಂಡು ಒಂಜಿ ಕ್ರಿಶ್ಚಿಯನ್ ಹಿಂಗ್ ಮಲ್ಪೇರು ಗೊತ್ತೇ ನಮ್ಮ ಕ್ರಿಶ್ಚಿಯನ್ ದಟ್ಟು ನಾಮಕರಣ ಅವೇ ಒಂಜಿ ಐಕ್ ಅವು ಬಾಲೆ ಉನ್ನಗಲೆ ನಾವು ವಿಡಿಯೋ ಬೋಡು ಅಂಚೊಂಡಿಗೆ ಬಾಲೆ ಐಕ್ ಮುಖಲ್ ಸರ್ಪ್ರೈಸ್ ಕೊಡ್ರಿ ಅಂದೆ ನಾನು ಓಲು ನಮ್ಮ ಕುಲ್ಚಕ್ಕರ ಯಾನೆ ಮೂಲ ಉಳಿತೆ ಅಮ್ಮ ಫೋನ್ ಮಾಡ್ತೀರ ಅಪ್ಪ ಅದು ಬಾಲ್ಯದ ಆಂಟಿ ಅಮ್ಮನೇ ಅಕ್ಕನೇ ಆಂಟಿ ಫೋನ್ ಮಾಡ್ತೀರಿ ಇಂಚೆ ಮಸ್ತ್ ಇಷ್ಟ ಅನ್ಪಿ ಒಂಜಿ ಬತ್ತ ಒಂದು ಸರ್ಪ್ರೈಸ್ ಕೊಡಿಲ್ಲ ಯಾನು ಅವ ಬಂಡೆ ಮಲೆ ಒಂಜಿ ಬಾಲ್ಯದ ಪಾಪ ಐಕ್ ಆಯ್ತು ದುಮ್ಮಿ ಹೆಂಗೆ ಶೋಕ ಏನೇ ಬಂಡ ಎನ್ನ ಬರ್ತ್ಡೇ ಅರ್ನ ಆ ಬಾಲ್ಯದ ಬರ್ತ್ಡೇಗೆ ಎನ್ನ ಕೇಕ್ ಎನ್ನ ಹೈ ಬೋಸದ ಫೋಟೋ ಹೆಂಗೆ ಫೋಟೋ ಬೈತೀನಿ ಇಲ್ಲ ಆ ಬಾಲದ ಬರ್ತ್ಡೇಗೆ ಆ ಬಾಲೆ ಕಟ್ ಮಾಡಿದೀನಿ ಎನ್ನ ಫೋಟೋ ಕೇಕ್ ಇಡು ಕೂಡ ಅವಿಂಚ ಹೋಗ್ತೀನಿ ಕಟ್ ಮಾಡಿ ಹೆಜ್ಜ ಎನ್ನ ಮೋನೆ ಮಟ ಕೇಕ್ ಸೈಡ್ ಓಲ್ ಎನ್ನ ಜೂ ಅಜ್ಜಿ ಅವ್ರು ಮಾತ್ರ ಕಟ್ ಮಾಡಿಂಗೆ ಖುಷಿ ಬಂಡ ಸಚಿನ್ ಕಟ್ ಬರವಲ್ಲಿ ಪ್ರೀತಿ ಬಾಲದಲ್ಲ ಇದು ಮಲ್ಲ ಹೆಂಗೆ ಫೋಟೋ ಬೈತೀನಿ ಪಾಪ ಹೆಂಗೆ ಭಾರಿ ಖುಷಿ ಅದು ಬಣ ಒಂಜಿ ಕೇಕ್ ಇಡು ಬಾಲದ ಬರ್ತ್ಡೇ ಎನ್ನತ್ತು ಬಾಲದ ಬರ್ತ್ಡೇಗೆ ಎನ್ನ ಕೇಕ್ ಇಡು ಎನ್ನ ಫೋಟೋ ಉಂಡು ಹೈ ಬೋಸದ ಇಂಚ ಒಂದು ದಿನ ಹೈ ಬೋಸದ ಫೋಟೋ ಕೂಡ ಅವು ಕಟ್ಟಣ ಬರಬುಚ್ಚಿ ಕೇಕ್ ಬಣ್ಣ ಸ್ಟಾರ್ಟಿಂಗ್ ಕಟ್ಟಣ ಮುಚ್ಚೆ ಅಂತಿರ್ಗೆ ಬಾಲೆ ಐದ ಪಕ್ಕ ಸೈಡ್ ಮುಗ್ಳು ಕಟ್ಟಣ ಬರೋದು ಕೇಕ್ ಎನ್ನ ಜೀವ ಒಂಚು ಬಂಡ ಎನ್ನ ಓ ಸೈಡ್ ಇಜ್ಜಿ ಆ ಸೈಡ್ ಕಟ್ ಮಾಡಿದ್ದು ಬಾಲೆ ಐಕೆ ಅನ್ನ ಒಂದಿನ ಪೋ ಯಾನ್ ಎನ್ನ ಟೀಮ್ ಬಣ್ಣ ಒರಿ ಯಾನಿದ್ರು ಎನ್ನ ಚಾನಲ್ ಬಣ್ಣ ಒರಿ ಹತ್ತು ಈ ಟೀಮ್ ಒರಿ ಪಪ್ಪಿನ ತಪ್ಪ ಬಣ್ಣ ಹಾಗೆ ಚೇತು ನಾಲ್ಕು ಬರೋಕೆ ಉಂಟು ಚೇತು ನಮ್ಮ ಬುಡಿದಿತ್ತೀರನ್ನ ಬೊಕ್ಕ ಅಕ್ಷಯ ಎಣ್ಣೆ ಬರುತ್ತೀರಿ ಆಗ ಮೊದಲು ಕುಡಿದ್ರೆ ಬಲ್ಲೆ ಪೋಯಿ ಬಂಡೆ ಓದು ಅವು ಬಣ್ಣ ಬಾಲೆ ಗೊತ್ತಜ್ಜಿ ಬರ್ಪಿನ ಗೊತ್ತಜ್ಜಿ ಪೂರ ಅಂಡು ಮಗಳು ಎಂಸಿ ಬಂದಿರಿ ಸರ್ಪ್ರೈಸ್ ಉಂಡು ಒಂದು ಉಲೆ ಪೋನ ಬಾಲೆ ಬುಲ್ತು ಬುಲ್ಪುರ ಸೂರಿಗೆ ಹೆಂಗೆ ನಾಚಿಗೆ ಅಂದು ಬಾಲೆ ಸೂರು ಬುಲ್ಪುರ ಸೂರಿ ಅಂತ ತೂದು ಪೂರ ಪೂರ ಆಂಟು ಹೊಸದು ಎಂಚ ಆಂಡ ಸ್ಟೇಜ್ ಅಂತ ಬಾಲೆ ಇಂಚ ಫೋಟೋ ತೆಪ್ಪನ ಬಾಲೆ ಇಂಚ ಮೊಣ ಇಂಚುಂಡು ಬಾಲೆದ ಪಣ ಎದುರು ಒಂದಜ್ಜಿ ಡ್ರೀಮ್ ಕಮ್ ಟ್ರೂ ಬಾಲೆ ಇಂಚ ಬುಲ್ತೊಂದು ಬುಲ್ತೀನಿ ಬಾಲೆ ಆಗಲೇ ಫ್ಯಾಮಿಲಿ ಭಾರಿ ಖುಷಿ ಆಯ್ತು ಮಸ್ತ್ ಟ್ಯಾಂಕ್ಸ್ ಬರ್ತೀನಿ ಹೆಂಗೆ ಮಸ್ತ್ ಖುಷಿ ಒಂದು ಬೇರೆ ಎಕ್ಸ್ಪೀರಿಯನ್ಸ್ ಪೋತಿಸಿ ಬಂತ ಎಕ್ಸ್ಪೀರಿಯನ್ಸ್ ನಿಜ ನಮಗೆ ಕಾಸು ತಿಕ್ಕೋನಾಗ ಎಕ್ಸ್ಪೀರಿಯನ್ಸ್ ಒಂದು ಬೇತೆ ಒಂದೊಂದು ಬೇತೆ ಒಂದು ಮರ ತಿಕ್ಕು ಒಂದು ಕಾಸು ಕೊಡೋದು ತಿಕ್ಕು ಇಂಜಿನ್ ಎಕ್ಸ್ಪೀರಿಯನ್ಸ್ ಲೈವ್ ಮೂಮೆಂಟ್ ಅವನು ಈಗ ಲೈಫ್ ಟೈಮ್ ಅಂಚೆ ಮಸ್ತ್ ಆತನು ಮಸ್ತ್ ಮೆಮೊರೀಸ್ ಇಲ್ಲ ಪಂಡ ಕೆಲವರಿಗೆ ಗೊತ್ತಂದೆ ಆಗಲ ಹೋಟೆಲ್ ಇಲ್ಲ ಇಲ್ಲ ಎಂಚ ಮಾತಾಡ್ಬೋದು ಲಾಸ್ಟ್ ಟೈಮ್ ಸಬ್ಸ್ಕ್ರೈಬರ್ ಒಂದಿತ್ತೇರು ಪಂಡ ಆಚು ಪ್ರಾಬ್ಲಮ್ ಐತೆ ಮೂಡಿಬೇತಲ್ಪ ಪಂಡ ಹುಷಾರಿಜ್ಜರಿ ಆಯ್ತಾ ಗುಣ ಅಂತಾರಿಗೆ ಆರು ಲಾಗ್ ಹೋದ ಆರ್ನೆಲ್ಲ ಸರ್ಪ್ರೈಸ್ ಹೋಗುತ್ತ ಅವ್ರು ಕೇಕ್ ಬರ ಕಟ್ಟ ಆರು ಬರ್ತ್ಡೇ ಹೋಗ್ತೀನಿ ಇಲ್ಲ ಸೀದಾ ಅಂಚಿನ ಮತ್ತೆ ಕೆಲವು ಬೋತ ಇಲ್ಲ ಮತ್ತೆ ಟೀಮ್ ಅದು ಗೊತ್ತಾನಿಲ್ಲ ಓಕೆ ಕೆಲವು ಪ್ರಾಯ ಮಾತ ತೂಪಿರಿ ಆಗಲೇ ಒಂದು ವೀಡಿಯೋ ಮಾಡ್ಕೊಂಡು ಅವ ಮತ್ತೆ ಭಾಳ ಮಸ್ತ್ ಇಷ್ಟ ಸಾಕಲೇ கொஞ்சம் ಪಾಪ ಖುಷಿ ಆಪು ಒಂದು ಯಾಪಲ ಮೊಬೈಲ್ ತೊಂದು ಉಪ್ಪಿರಿ ಎದುರು ಹೊರನ್ನು ತೊಂದಾಗ ಆಗಲಿಕ್ಕೆ ನಮ್ಮ ಹೈಯೆಸ್ಟ್ ಪ್ರಾಯ ತಗೊಂಡು ಉಪ್ಪಿರಿ ವೀಡಿಯೋಸ್ ಇರಕ್ಕೆ ಗೊತ್ತಾಪುಂಡು ಏತ್ ಏಜ್ ಇರ್ದು ಏತ್ ಜನ ಅಂದೆ ಬಣ್ಣ ಇಂಕ್ ಹೈಯೆಸ್ಟ್ ಐತೆ ಆಗಲ್ಲ ಅಮ್ಮನಗಳು ಉಪ್ಪಾಡು ಐತೆ ಒಂದು ಪ್ರಾಯ ತಗೊಂಡು ವೀಡಿಯೋ ತೊಂದು ಆಗಲ್ಲ ಜೋಕಲ್ ಕಲ್ಪ ಫೋಟೋ ಕಟ್ಬಿಡ್ರಿ ವೀಡಿಯೋ ಮಾತ್ರ ಕಟ್ಬಿಡ್ರಿ ಎಂಚ ವೀಡಿಯೋ ತುಪ್ಪಿನ ಮತ್ತೆ ಪಣ ಉಪ್ಪಿರಿ ಬೊಕ್ಕ ನಾನು ಲಾಸ್ಟ್ ಟೈಮ್ ಒಂದು ವೆಡ್ಡಿಂಗ್ ಬಂದಿತ್ತೆ ಶೂಟಿಂಗಿಗೆ ಒಂದು ಪ್ರಾಯದ ಅಜ್ಜಿರು ಬರ್ತದು ಶಟರ್ ಬಾಕ್ಸ್ ಅಲ್ಲ ಮೂಲು ನಮ್ಮ ನೆಟ್ ಹೂಡಿದಲ್ಪ ಬಾರಿ ಖುಷಿ ಉಂಟು ಬಂಡೆ ಅಪ್ಪ ಗೊತ್ತ ನಾವು ತೂಂದಿರು ಇಷ್ಟ ಆಗ್ಬೋದು ನೀನು ಪೂರ ತೂಪ ನಿನ್ನ ಬಾರಿ ಖುಷಿ ಆಗ್ಬಿಟ್ಟು ಅಂಚನ ಮಲ್ ತುಪ್ಪಲ ನೀ ಕೆಡ್ಡ ಆಶೀರ್ವಾದ ಜೋರ ಎಡ್ಡ ಅನ್ಬಿಟ್ಟು ಅಂಚಾದ ಅವ ಅನ್ಪಿರ ಅವ ಖುಷಿ ಆಗ್ಬಿಟ್ಟು ನನಗೆ ಒಬ್ಬರು ಬ್ಲೆಸ್ಸಿಂಗ್ಸ್ ಒಬ್ಬರು ಬ್ಲೆಸ್ಸಿಂಗ್ಸ್ ನಮ್ಮ ಎತ್ತು ಬೈತೀನಿ ಯಾಕಂದ್ರೆ ಲೇಟ್ ಬಂಡೆ ಆಫ್ ದ ಕ್ಯಾಮರಾ ಬಣ್ಣ ನಮ್ಮ ಮೈನ್ ಹತ್ತಿ ನಮ್ಮ ಆಡಿಯನ್ಸ್ ಇತ್ತಿನಿಟ್ಟೆ ನಮ್ಮ ಯೂಟ್ಯೂಬ್ ಬಣ್ಣ ಏರ್ ಆಡಿಯನ್ಸ್ ಇಲ್ಲಿ ಅಕಲು ಇತ್ತಿನ ನಮ್ಮಲ್ಲ ಸತ್ಯ ಸತ್ಯ ಅಕಲು ವಿಡಿಯೋ ತೋಜಿಡ ಅಕಲು ಶೇರ್ ಮಾಡ್ತಿಜಿಡ ನಮಗೆ ಗೊತ್ತಾಗ ಸತ್ಯ ಏನ ಆಯ್ತಾ ಈತೆ ಈ ಒಂದು ಏನ ಸ್ಟೇಜ್ ಇಡಲ್ಲ ಬಣ್ಣ ಏನಂತೆ ಫಿಲ್ಮ್ ಹೆಂಗೆ ಆಕ್ಚುಲಿ ಪೂರ ಬೈದಿನ ಯೂಟ್ಯೂಬ್ ಇಡ್ದೆ ಕರೆಕ್ಟ್ ನಮ್ಮ ಫಿಲ್ಮ್ ಪಡೆ ಏನಪ್ಪಡು ಏನು ಮಾಡಿ ಯೂಟ್ಯೂಬ್ ಪಾಡ್ನಕ್ಕೆ ಹೆಂಗೆ ಫೇಮ್ ತೆಗಿದ ಫೇಮ್ ಪಂಡ ಅವು ಎನ್ನ ವರ್ಕ್ ಶಾರ್ಟ್ ಫಿಲ್ಮ್ ನಾಗು ನೋಟ್ ಬಂದುತ್ತೆ ಪ್ರತಿಯೊಬ್ಬ ನೋಟು ಶಾರ್ಟ್ ಫಿಲ್ಮ್ ಉಪ್ಪಡು ಆಲ್ಬಮ್ ಸಾಂಗ್ ಉಪ್ಪಡು ಅವು ಐಟ್ ಪಾಡ್ನೆಟ್ಟು ಬೇತ ಟೀಮ್ ತಗೊಳ್ಳು ತೂಯರವೇನು ಎನ್ನ ವರ್ಕ್ ತುಜ ನೆಟ್ಟು ಒಂದು ಪ್ಲಾಟ್ಫಾರ್ಮ್ ತಕ್ಕಲ್ಲ ಕಾಣು
ನಾ ಐಕಂದು ಮಂದಿ ಅಂಚೆ ಅವು ಪೂರ ಜನಕ್ಕೂ ಸಪೋರ್ಟ್ ಆಚೆ ಇದು ಇರ್ನ ಯೂಟ್ಯೂಬ್ದ ಜರ್ನಿ ಇಡು ಇರೆಗೆ ಇಂಚ ಒಂಜಿ ಏಪಾಂಡಲ್ಲ ಒಂಜಿ ಸಿಚುವೇಶನ್ ಕ್ರಿಯೇಟ್ ಆತನ ಪಣ್ಣನಾಗ ಅವೇ ವ್ಯಕ್ತಿ ಒಂಜಿ ಟೈಮ್ ಇರೇನು ಕಂಡಾಬಟ್ಟೆ ಸಸರ ಅದು ತೂದು ಈ ಸಕ್ಸಸ್ ತಿಕ್ಕಿ ನೆಡ್ದು ಬೊಕ್ಕ ಆಯ್ ನಮ್ಮ ಮಾರೆ ಆಯ್ ಅನ್ನ ಭಯಂಕರ ಮಾರೆ ಅದು ಅವೊಂಜಿ ವೇರಿಯೇಷನ್ ನಮಕ್ ತುಯರ ತಿಕ್ಕೊಂಡದೆ ಫ್ಯಾಮಿಲಿ ಅವಾಗ ಏನ ಮುಗಿಸೋದು ಜನಗಳ ದಾಲತ್ತಿ ಅವಾಗ ಎತ್ತ ಒಂದು ಬತ್ತಿನ ಹೋಗ ಅಕುಲಿ ಲಿಪ್ಪಿರು ಎಡೆ ಬಲ ಎನ್ನ ಹೋಟೆಲ್ ಬಲ ಮುಲ್ ಬಲ ಅಂಚು ಬಲ ಮುಲುಪ್ಪುಲ ಅಂಚು ಮಸ್ತ್ ಉಂಟು ಆ ಒಂದು ಎಂಕಿ ಇರ್ನ ಒಕ್ಕೊಂಜಿ ಕೇನೋಡು ಬಂದಾಂಡ ಯೂಟ್ಯೂಬ್ದ ಜರ್ನಿ ಡೇ ಪೋವೊಂದು ಉಪ್ಪುನಾಗ ತೀರ್ ಪಂಡರ್ ಪ್ರಾಯದ ಕುಲ್ದು ಪೇರ್ ಜೋಗುಲ್ದು ಪೇರ್ ಪುರ್ದು ಪೇರ್ ಅಂಚೆನೆ ಇರೇಗ ಒಂಜಾತು ಪೊಣ್ಣುಲ್ ಫ್ಯಾನ್ಸ್ ನ ಕುಲ್ಲ ಜಾಸ್ತಿ ಉಳ್ಳಿರ್ ಆಂಡ ಇರ್ನ ಈ ಮದಿಮೆದ ಒಂಜಿ ಅನೌನ್ಸ್ಮೆಂಟ್ ಆಪುಂಡು ಗೊತ್ತಿಜಿ ಎತ್ತು ಪೊಣ್ಣುಲ್ ಹಾರ್ಟ್ ಬ್ರೇಕ್ ಆತನ ಎನ್ನ ಬೋರ್ ಮಂಡಿ ಅದು ಪನ್ಪಿನಿತ ಫ್ಯಾನ್ಸ್ ಉಳ್ಳೇರು ಎಷ್ಟು ಪುಂಜಗಳ ಎನ್ನ ಫಾಲೋವರ್ಸ್ ಲೈಸ್ ಉಳ್ಳೇರು ಅಣ್ಣ ಲಿಪ್ಪು ಅಣ್ಣನ್ ಲಿಪ್ಪು ಅಣ್ಣನ್ ಮುಖ್ಯ ಅಣ್ಣ ಅಂದ್ರೆ ಐಟ್ ಏರನಾಡಲ್ಲ ಒಂಜಿ ಹಾರ್ಟ್ ಬ್ರೇಕ್ ಆದ ಗೊತ್ತು ಇದು ಮಟ್ಟ ಇವ್ರು ಅಂಚಿನ ಬೈಜೋಲ್ಲ ಬ್ಯಾಗ್ ಬಂದ ವಿಲ್ಮಾ ಅರೆ ನೀರ್ ಮದ್ಮೆ ಆಪಾರ ಲವ್ ಮ್ಯಾರೇಜ್ ಓಲ್ ತಿಕ್ಕಿರಾರ್ ಫಸ್ಟ್ ಓಲ್ ತುಯಿನಿ ಎಂಚ ಇದು ಸ್ಟಂಟ್ ಪೋನಾಗ ಅಲ್ಪ ಸ್ಟಂಟ್ ಅಲ್ಲಿಗೆ ಬೈಕ್ ಜೋರ್ ಮಾಡ್ಲುಂಡು ಅಕ್ಕಿದಿ ಹೋಪರ್ ನಮ್ಮ ಒಂದು ಆಗಲ್ಲ ಹಾಟ್ ಪಿಸ್ಟನ್ಸ್ ಸುರ್ಮಂದಿನಿ ಅಲ್ಲಿ ನಿತ್ಯ ಸುರ್ಮಂದಿನಿ ಸ್ಟಾರ್ಟಿಂಗ್ ಅವಾಗ ಸ್ಟಂಟ್ ಪ್ರಾಕ್ಟೀಸ್ ಬರುತ್ತಲ್ಲ ಅಲ್ಲಿ ಅಲ್ಪ ಕೇಮ್ಸ್ ಇರ್ತೀನಿ ಅಲ್ಲಿ ಸೊ ಅಪ್ಪ ಸ್ಟಂಟ್ ಜೋರ್ ಮಾಡಿ ಬರುತ್ತಲ್ಲ ಅದಾಗ ಟೀಮ್ ಓಲ್ಡ್ ಶೋ ಅನ್ನಲ್ಲ ಅಲ್ಲಿ ಬರುತ್ತಲ್ಲ ಒಟ್ಟಿಗೆ ಅಲ್ಪ ಗೊತ್ತಾದ ಫಸ್ಟ್ ಫ್ರೆಂಡ್ಸ್ ಲಾಗಿತ್ತ ಅವಾಗ ಎಷ್ಟು ವರ್ಷದ ಫ್ರೆಂಡ್ಶಿಪ್ ಅಪ್ಪಗ ಯಪ್ಪ ಯಾನ ನೆಟ್ಟು ಉಪ್ಪನಾಗ ಉಡುಪಿ ಚಾನಲ್ ಉಪ್ಪನಾಗ ಆಲ್ಮೋಸ್ಟ್ ಒಂಜಿ 10 to ಯೂಟ್ಯೂಬ್ ಸ್ಟಾರ್ಟ್ ಆಗೋದು ದುಂಬಿ ಪೂರ ಒಂಜಿ 15 ವರ್ಷ ಜಾಸ್ತಿ ಗುರ್ತತ್ತು ಇಂಚ ಫಿಯರ್ಸ್ ಎಂಗಲ್ ಸೀರಿಯಸ್ ನೇಮ ಬಂಡ ಆಮೇಲೆ ಪೊಲೀಸ್ ಆಯ್ನ ಹೋಗ ಸೀರಿಯಸ್ ಆಯ್ನ ಅದು ತುಂಬ ಎಂಚ ತಿಳ್ಕೊತ ಫ್ರೆಂಡ್ಲಿ ಇತ್ತು ಮಸ್ತ್ ಬಟ್ ಎಂಚ ಮೇಂಟೈನ್ ಮಂತೊಂದಿತ್ತ ಲವ್ ಲೈಫ್ ಐತೊಟ್ಟಿಗೆ ವರ್ಕ್ ಏನು ಅಂತ ಅವು ಬಣ್ಣ ಅವು ತಿಗಿನ ಪುಣ್ಯ ಮಾಡಿ ಲೇಪಂಡ ಚೊರ ಇಜ್ಜೆ ಗೊಲ್ಪಲ್ಲ ಹೋಯ್ತು ಈತ ಆಕ್ಚುಲಿ ಎನ್ನ ಮದ್ಮೆ ಅದು ಏತ್ ಒಂಜಿ 10 ದಿನ ಬಗ್ಗೆ 15 ದಿನ ಬಗ್ಗೆ ಅನ್ನಕ್ಕೆ ರೈಡ್ ಹೋಗ್ತೀನಿ ಖಾಲಿ 12 ದಿನ ಮದ್ಮೆ ಅದು ಅಲ್ಲಿಗೆ ಟ್ರೈನಿಂಗ್ ಇತ್ತು ಅಲ್ಲಿ ಬಳ್ಳಾರಿ ಬೋದು ನಾನು ಆಕ್ಚುಲಿ 15 ದಿನಕ್ಕೆ ರೈಡ್ ಹೋಗ್ತೀನಿ ಮದ್ಮೆ ಅದು ಸಿಕ್ಕಿಮ್ಗೆ ಬೇರೆ ಬಣ್ಣ ಆಚೆ 15 ದಿನ ಆತನು ಬಣ್ಣ ಫಸ್ಟ್ ಸಿಕ್ಕಿಮ್ ಪೋಯ ಅಂತ ಬಣ್ಣ ಸಮಾಧಾನ ಇತ್ತು ಬಣ್ಣ ಒಂಚೂರು ಬೇಗ ಮುಗಿನ್ ಮರೆ ಅದು ಉತ್ತರಾಖಂಡ್ ಬತ್ತೆ ಉತ್ತರಾಖಂಡ್ ನೇಪಾಲ್ ಪೋಯ ನೇಪಾಳ ಅದು ಕೂಡ ಹಿಮಾಚಲ್ ಬತ್ತೆ ತಿರುಗಿದ ಪಿರ ಬಣ್ಣ 65 ಡೇಸ್ ಮದ್ಮೆ ಅದು ಯಾನು ಹಾಲು ಮದ್ಮೆ ಒಂಜಿ ವಾರ ಮೂಲ ಇಡ್ತಲು ಮಕ್ಕ ಅಲ್ಲಿ ಬಳ್ಳಾರಿ ಬೋದಿತ್ತಲು ಅದಕ್ಕೆ ಪಿರ ಬೋದಲ್ಲ ಒಂಜಿ 20 ಡೇಸ್ ಪಿರ ಬೋದಲು ಯಾನು 65 ಡೇಸ್ ಪಕ್ಕ ಪಿರತ್ತಿ ದಾದಂಡಲ್ಲ ಮೂಮೆಂಟ್ಸ್ ನೆನಪು ಅನ್ಪೋಲಿ ಲವ್ ಲೈಫ್ ದ ದೂರ ಮಾತ ಸೀಕ್ರೆಟ್ ಅದು ದೂರ ಮಾತ ಫೋನ್ ಜನಗಳಿಗೆ ಗೊತ್ತಾದ ಬಣ್ಣ ಯಾನು ಲವ್ ಉಪ್ಪನಾಗಲ್ಲ ಬೈಕ್ ಇಟ್ಟು ಮಸ್ತ್ ಗೊತ್ತಾ ಬೆಂಗಳೂರು ಉಪ್ಪಾಡು ಮಸ್ತ್ ಗೊತ್ತಾ ಅವಾಗ ಏನಾಗುತ್ತೆ ಮಿರರ್ ಬೆಂಡ್ ಓದ್ತದೆ ಇಂಚ ಐಟ್ ಕೆಲವರಿಗೆ ವಾಯ್ಸ್ ಏನಂತ ಕಮೆಂಟ್ ನೋಡ್ತಿರ್ ಬರೋಕಲ್ಲ ನಂಗೆ ಮಸ್ತ್ ಇರ್ತದೆ ಬೈಕ್ ಇಟ್ಟು ಒಂದಿನ ಯೂಟ್ಯೂಬ್ ಜರ್ನಿ ಉಪ್ಪನಾಗಲ್ಲ ಯೂಟ್ಯೂಬ್ ಜರ್ನಿ ಉಪ್ಪನ ಅದು ಅವು ಲಾಂಗ್ ಜರ್ನಿ ಅಂತ ಲೋಕಲ್ ಅಣ್ಣ ಇಂಚ ತಿರ್ಗ ಪೋನಾಗ ನೆಟ್ಟು ಯೂಟ್ಯೂಬ್ ಚಲೋ ಪಂಡ ವಿಡಿಯೋ ಬಂದುತ್ತೇನೆ ಅವಾರ್ಡ್ ಬಂದುತ್ತೆ ಮೀರರ್ ರಡ್ಡು ಬೆಣ್ಣು ಬಂದುತ್ತೆ ಪಂಡ ತೋಜರ ಬಲ್ಲಿ ಹೋಗ ಸಪೋರ್ಟ್ ತೋಜು ಅಂತ ಕೆಲಸ ವಾಯ್ಸ್ ಬರುತ್ತೆ ನನ್ನ ಮೈಕ್ ಅವಾಗ ಕೆಲವರಿಗೆ ಡೌಟ್ ಬರುತ್ತೆ ಪಂಡ ಯಾನ್ ತೂಪು ಎಡಿಟಿಂಗ್ ಅವಾಗ ಪಟ ಪಟ ಕಟ್ ಬಂದು ಎಂಕೇನು ಜೋ ಅವು ಕರೆಕ್ಟ್ ಹೆಡ್ಫೋನ್ ಪಡ್ಡಕ್ಕೆ ಎಂಕೇನು ಜೋ ಹೆಡ್ಫೋನ್ ಪಡ್ಕೇನು ಅಗಲೇನು ಹೆಂಗೆ ನಮ್ಮ ಸ್ಪೀಕರ್ ಎಡಿಟಿಂಗ್ ಮಾಡ್ಬೋದು ಅವು ಕಿಂಜ ವಾಯ್ಸ್ ಮಾಡಕ್ಕೇನು ಜಿ ಸೊ ಐಟ್ ಬಂದ ಬಗ್ಗೆ ಒಂದಿನ ಒಂದು ವಿಡಿಯೋ ಹೈಯೆಸ್ಟ್ ಕಮೆಂಟ್ ಬೈತು ಕುದುರೆ ಮುಖದ ನೆಟ್ ಅವತ್ತು ಕೆಲವರು ತೂ ಇರ್ತಬೋದು ಕುದುರೆ ಮುಖದ ರೈಡ್ ಬಂದಾಗ ಐಟ್ ಹೈಯೆಸ್ಟ್ ಒಂದು ಏನ ಆಮೇಲೆ ವಾಯ್ಸ್ ಅಬ್ಕೋತೀನಿ ಹೆಡ್ಫೋನ್ ಮಾಡಿ ಹೆಂಗ್ಲಿಗೆ ಉಂಡು ಮೂರು ಪಾತ್ರ ನಾವು ಹೈಟ್ ತೆಗೆ ಬಿಡ್ತಿತ್ತೆ ಅವಸರ ಬಂಡ ಸ್ಪೀಕರ್ ನಮ್ಗೆ ಗೊತ್ತಾಬಜಿ ಈ ಕಿನಿಂಜ ವಾಯ್ಸ್ ಇಜ್ಜೆ ಡೀಟೇಲ್ ಸ್ಪೀಕರ್ ಗೊತ್ತು ಸ್ಪೀಕರ್ ನಮ್ಮ ಓಪನ್ ಒಂದು ಉಪ್ಪು ರೈಡಿಂಗ್ ಮಲ್ತು ಪಟ ಪಟ ಮಲ್ತು ಉಪ್ಪು ಅಂಚಂದು ಉಪ್ಪು ಅವು ಕರೆಕ್ಟ್ ಹೆಡ್ಫೋನ್ ಪಂಡ ಬಿಡೋದು ಹೆಂಗ್ಲಿಗೆ ಒಂದು ಹೈಟ್ ಒಂದು ತೆಗೆ ಬಿಡ್ತಿತ್ತೆ ಅದು ಇಜ್ಜಿ ಎಂಚ ಒಪ್ಪ ಇಲ್ಲದಕ್ಲೆ ನಾವು ವಿಷಯ ಇಂಟರ್ ಕಾಸ್ಟ್ ಬಂಡ ಆಕ್ಚುಲಿ ಎಂಗಲ ವಿಷಯ ಮಮ್ಮಿಗೆ ಗೊತ್ತಿದೆ ಫಸ್ಟ್ ಬತ್ತು ಪಂಡಿನಿ ಪೈರು ಅದು ಯಾಮ ಬೇತಕ್ಕೆ ಬಂದು ಪಿರಿಯರು ಯಾನೆ ಮತ್ತೆ ಪಂಡೆ ಬೇತಕ್ಕೆ ಜ್ವರ ಮಾಡ್ತಿದ್ವಿ ಆಕ್ಚುಲಿ ಅಲ್ಲ ಅಮ್ಮ ಏನು ದುಮ್ಮು ಮುಂಚೆ ಫೋನ್ ಹೋಗುದಿಲ್ಲ ಯೂಟ್ಯೂಬ್ ಆರು ದುಬೈ ಉಪ್ಪನ ಅಲ್ಲಮ್ಮ ವಿಲ್ಮನ ಎನ್ನ ಮಾಮಿ ಆರು ಲಿಂಕ್ ಮೇರೆ ಕಾಡ್ಬೋದು ಮೆಂತುಲು ಬೆಡ್ಡಲ್ಲಿ ಗಮ್ಮತ್ತ ಬಂದು ವಿಡಿಯೋ ಸೂಲಂದು ಎಂಗಪ್ಪಲ್ಲ ರಿಸಮ್ ಇಲ್ಲ ಎನ್ನ ಮಾಮಿ ಐತೆ ಅಲ್ಲಮ್ಮ ಎನ್ನ ಯೂಟ್ಯೂಬ್ ಲಿಂಕನ್ನು ಯಾನು ವಿಡಿಯೋ ಬಿಡ್ಬೋದಾ ಅಪ್ಪಗಾನೆ ಆ ಲಿಂಕನ್ನು ಮೊದಲು ತಿಳ್ಪು ನಿಂಗೆ ಸ್ಕ್ರೀನ್ ಶಾಟ್ ಆರೆ ಗೊತ್ತು ವಿಷಯ ಹೆಂಗಲ್ಲ ಒಂದಿನ ಆರು ಊರು ಬೈತೀರ ಅಪ್ಪ ಆರೆಗಲ್ಲ ಆರು ಅಪ್ಪಗ ನಾ ಬಂದಿರು ಒಂದು ನೆಕ್ಸ್ಟ್ ವರ್ಷ ಬರ್ತೀರಿ ಎಂಗೇಜ್ಮೆಂಟ್ ಆಂಡ್ ಎಂಗೇಜ್ಮೆಂಟ್ ಇನ್ನು ಗೊತ್ತೇನೆ ನಿಂಗೆ ಆರು ಊರು ಬೈತೀರಿ ಎಲ್ಲ ದುಬೈ ಬಂದಿರ್ತಾರೆ 5 ದುಂಬೆ ಖಾಲಿ ಎಲ್ಲ ದುಬೈ ಬೈಯ ಬೋರ್ತೀನಿ ನಾನು ಹೆಂಗೆ ಖಾಲಿ ಪೊದು ಬರ್ತಾರೆ ಪಿರಾರ್ ನಡೀತೀನಿ ಮೇರೆ ಬೈಯ ದುಂಬೆ ಬೈಯ ಫೋನ್ ಮಾಡ್ತದ್ದು ನಾಳೆ ಎಂತ ಬರ್ತೀರಲ್ಲ ಇದು ರಿಂಗ್ ಕೂಡ ಎಕ್ಸ್ಚೇಂಜ್ ಮಾಡೋಣ ಬಂದಿಂದು
ಆತು ಯಾನು ಓಲ ಕ್ಯಾಂಪಿಂಗ್ ಕೋರಿಬೇಕು ಬಂದಿಲ್ಲ ಗುಡ್ಡೆ ಹಿಡ್ಬೋದು ದೋಸೆ ಒಂದು ರಿಂಗು ದಮ್ಮ ಒಂದು ಕಾಸು ಇಜ್ಜಂಡ ದೋಸೆ ಒಂದು ದಮ್ಮ ತಕ್ಕೆ ಬರ್ದೆ ನೀ ಕಾಸು ಕೋರ್ಪ ಒಂದು ರಿಂಗ್ ಕೊರ್ಮ ರಿಂಗ್ ಕಮ್ಮಿದ ಒಂದು ತೆಲುಗು ಒಂದು ರಿಂಗು ಕಮ್ಮಿದ ಕಮ್ಮಿದ ರಿಂಗ್ ಆತೀನಿ ಕಮ್ಮಿದ ರಿಂಗ್ ಕೊರ್ಮ ಬುಕ್ಕ ನೀ ಕಾಸು ಕೊರ್ಪ ಮನದನಿ ಎಂಗೇಜ್ಮೆಂಟ್ ಅನ್ನ ಅವು ಪೂರ್ಗಳು ಶಾಕ್ ಎಂಗೇಜ್ಮೆಂಟ್ ಆತೀನಿ ಯಾರಿಗೆ ಗೊತ್ತು ಸುದ್ದಿ ಇಜ್ಜು ಬಟ್ ಎನ್ನ ಫ್ಯಾಮಿಲಿ ಮಾಮನಗಳಿಗೆ ಗೊತ್ತಿಜ್ಜಿ ಆಗಲೇ ಬೋಗ ಲಾಸ್ಟ್ಗೆ ಬೆಂಗಳೂರು ಬೈಜರಿ ಆಗಲೇ ಬುಕ್ಕ ಲಾಸ್ಟ್ ಬೆಂಗ್ ಪೊಡಿ ಬಂತು ಮಾಮನಗಳು ಹಂಚು ಬಂದು ತಲೆ ಜಾಗಲು ಎಡಲಿರು లేకుంటే తీరిన అమ్మ అవుతాను నెడదు బొక్క ఇల్ల లైట్ మళ్ళీ డిసిషన్ ఏనాలు ఇత్తు జదే అలా కిరికి ఫ్యామిలీ రెండు ఫ్యామిలీ కూర్చుంటున్నారు బత్తన ఇలా ఆడిపోయాకుల్లా అలా ಒಂಜಿ ಫ್ಯಾಮಿಲಿ ಕೆಮನ್ ಉಂಡು ಅಡೆಲ್ಲ ಹೋಗ್ಯಾನ ಕೂರ್చుంటుಲ್ಲ ಇಂಕೊ ಈ ಮದಿಮೆಗೆ ಮಂತಿ ದಿನ ಸರ್ಕಸ್ ದಲ್ಲ ನೆನಪುಂಡೆ ರೇಕ್ ಐಟು ಅವು ಕೇಂಡ ಇರಡು ಮದ್ಮೆನಗ ದಾಲ ದುಡ್ಡು ಐತಿ ಅವು ಮ್ಯಾಜಿಕ್ ಶೋ ಬನ್ನಲಿ ಇನ್ನ ದೋಸೆಗಳು ಪೂಜೆ ನಮ್ಮ ಮದ್ಮೆ ಹಾಪಿಸಿ ಬಿಡ್ಲಿ ಅವು ಬಂಡೆ ಪಂಡ ಮದ್ಮೆನಗಲ ಎಂಚ ಎನ್ನ ಕೈಟ್ ಕಾಸು ಸೇವಿಂಗ್ಸ್ ಇಜ್ಜೆನ್ನ ಇದು ಬಿಟ್ರೆ ಇತ್ತಲ್ಲ ಎಂತ ಸೇವಿಂಗ್ಸ್ ಇಜ್ಜಿ ಏನಂತಾರಲ್ಲ ಅಸೆಟ್ಸ್ ಉಂಡು ಗಾಡಿ ಉಪ್ಪಡು ಬೈಕ್ಸ್ ಉಪ್ಪಡು ಕ್ಯಾಮರಾ ಉಪ್ಪಡು ಅವೇ ಎನ್ನ ಬೆಂಚಿನ ಬರ ಇಟ್ಟು ಉಂಡು ఒక లోన్ ఉల్లే ఏముకుంటా ಮದ್ವೆ ಬಗ್ಗೆ ಎಂತ ಕಾಯ್ದು ಕಾಸಿಜ್ಜಿ ತೋರ ಪಂಡ ಮೂಜರ ಸಲ ನಾಲ್ಕು ತಿನ್ನದು ಆತೆ ಆತೆ ಪಂಡ ಅಡ್ಜಸ್ಟ್ ಮಂದಿ ಏನು ಬೊಕ್ಕ ಅಡ್ಜಸ್ಟ್ ಮಂತೆ ಅವು ಮದ್ವೆ ತೋನಾಗ ಒಂದು 20 ಲಕ್ಷ 5 ಲಕ್ಷ 4 ಲಕ್ಷ ಉಂಡು ಇರ್ತುಂದು ಪರನ್ನ ಇರ್ಬೈತರದೆ ಆಯ್ತು ಖರ್ಚಾತೀನಿ 5 ಲಕ್ಷ ಎನ್ನ ಕೈಟ್ ಖರ್ಚಾತೀನಿ ಹಾಗಾದ್ರೆ ಹೆಂಗೆ ಪೂರ ದೋಸ್ತಿಗಳು ಪೂರ ಆಗಲ್ಲ ಆಗಲ್ಲ ಕ್ಯಾಟ್ರಿಂಗ್ ಉಪ್ಪಡು ಆಗಲ್ಲ ಕಮ್ಮಿ ಹೇಳ್ತೀರಿ ಪ್ಯಾಲೇಸ್ ಗಾರ್ಡನ್ ಅಂದಾರು ರೆಸಾರ್ಟ್ ಫೀಡ್ ಕೊರಿಯರು ನಮ್ಮ ಗೌರವಣ್ಣೆ ಅವ್ರು ಹೆಂಗೆ ದುಮ್ಮು ಮುಂಚೆ ಬ್ಯಾಕ್ ಸಪೋರ್ಟ್ ಪಂಡ ಏನು ಇವೆಂಟ್ ಉಪ್ಪಡು ಏನೋ ಪಾರ್ಟೀಸ್ ಉಪ್ಪಡು ಏನಾದ್ರು ಈ ಥರ ಎಲ್ಲ ಬರ್ತಿದ್ರು ಗೆಸ್ಟ್ ಹೌಸ್ ಬರ್ತೀರಿ ಹೆಂಗೆ ಪೂರ ರೂಮ್ಸ್ ಹೋಗಲಿ ಎಡ್ಡೆ ಪ್ರೈಸ್ ಕೊಡ್ತೀರಿ ಆ ಮದ್ವೆ ಹೆಂಗೆ ಫುಲ್ ಫ್ರೀ ಬಂದಿರಾರು ಓ ಇಡೀ ವೆನ್ಯೂ ಹೆಂಗೆ ಫ್ರೀ ಕೊಡ್ತೀರಿ ಸೊ ಅವನು ಯಾರಿಗೆ ಮೆಚ್ಚು ಇಜಿನೇ ಕೊಡ್ತೀರಿ ಈ ಟೈಮ್ ನಿಜ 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 ಅವಳ ಸೀಸನ್ ತಪ್ಪ ಅವಳ ಇಡೀ 4 ರೂಮ್ ಪ್ಲಸ್ ವೆನ್ಯೂ ಫುಲ್ ವೆನ್ಯೂ ಹೆಂಗೆ ಫ್ರೀ ಕೊಡ್ತೀರಿ ಪಾಪ ಪ್ಯಾಲೇಸ್ ಗಾರ್ಡನ್ ಬಗ್ಗೆ ನಾ ಡೆಕೋರೇಷನ್ ಪರ್ಸನ್ನೇ ಬಂದಿಲ್ಲ ನಮ್ಮ ಜಸ್ಟ್ ಡೆಕೋರ್ 6 ಲೈಟ್ ಹೆಲ್ಪ್ ಬಂದಿರಿ ఒక శశి క్యాటర్స్ ఉంది అక్కడ క్యాటరింగ్ సో అక్కడ పూర పన్న దోశలు రోడ్ సేర్ది పూర ఓకే ನಾನು 30 ಜನ ದೋಸೆ ಹೋಗಲಿಲ್ಲ ನಾನು ಪೂರ ಟೀಮ್ ಹೋಗಲು ಪಲ್ಲೆ ಪುದರ್ ಬನ್ನಲ್ಲ ಪೂರ ದನು ರೊಟ್ಟಿ ಇಂದಲ ಪುದರ ಬಂಡಿತ ಮುದ್ದುಂಡು ಬೋರಿ ದೀಪು ಸಿದ್ಧಾರ್ಥ ಮೈನ ಬಲಗೈ ಮೇರೆ ಮೈಂದ ಪಣ್ಣೆ ಮಾಸ ಅದೆಲ್ಲ ಫ್ಯಾಮಿಲಿ ಕೊಲ್ಲ ಟೀಮ್ ಹತ್ತಂಗಲ್ಲ ಫ್ಯಾಮಿಲಿ ಕೊಟ್ಟಿಗೆ ಎಂಗಲ್ ಓ ಫಂಕ್ಷನ್ ಎರನೆಲ್ಲ ಫಂಕ್ಷನ್ ಪೋ ಎಂಗಲ್ ಪೋಪ ಎರನೆಲ್ಲ ಫಂಕ್ಷನ್ ಒಂದು ತಿಂಗಳು ಮೂಲೆ ಎತ್ತಿರ ಇಲ್ಲಡೆ ಪಂಡ ಇಲ್ಲದ ಪೇಂಟ್ ಹಾಕುನ ಪೂರ ಎಂಗಲೇ ಬಂದಿ ಬೆದಕ್ಕೆ ಲೇಬರ್ ಮಂದಿ ಹತ್ತು ಪೂರ ಎಂಗಲೇ ಪೇಂಟ್ ಪೂರ ಅವು ಪೇಂಟ್ ಹಾಕಂಗೆಲ್ಲ ಲಾಗ್ ಇತ್ತು ನೆಂಚ ಪಂಡ ಪೂರ ಎಂಗಲ್ ಓರಿಯನ್ ಫಸ್ಟ್ ಇಡೀ ಆಗಿ ಬ್ಲೂ ಕಲರ್ ಪೇಂಟ್ ಇಜ್ಜ ஒரு போரி ಬಂದಿಲ್ಲ ಆದಿತ್ಯ ಅಂದ ಆ ಗಿಡಿ ಪೇಂಟ್ ಆಗದವು ಕಾರ್ಡ್ ಬಸ್ ನಮ್ಮ ಮಂಡೆ ಮಟ್ಟ ಆಗದ ಪೇಂಟ್ ಆತ ಗಮತ್ಲ ಮಲ್ದ ಆ ಬೇಲೆಲ್ಲ ಮಲ್ದ ಎಂಗಲು ಅಂತ ಅಂಚ ಪೂರ ಒಟ್ಟಿಗೆ ಪಂಡ 30 ದಿನ ಮದ್ಮೇನ ಮಕ್ಕಳು ಏನು ಒಟ್ಟಿಗೆ ಪಾಪ ತಿರ್ಗೊಂಡು ಮಾತ್ರ ಎಡ್ಡ ಸಪೋರ್ಟ್ ಎಂಗ ಒಂಜಿ ಫ್ರೆಂಡ್ ಸರ್ಕಲ್ ಅನ್ನ ಎಂಚುಂಡು ಮ್ಯಾರೇಜ್ ಲೈಫ್ ಎಂಕ ಸೇಮ್ ದುಂದು ಲಕ್ಕನುಂಟು ತಿರ್ಗೊಂಡಿಲ್ಲ ಹೌದಲ್ಲ ಕಿರಿಕಿರಿಚಿ ಬಾಲೆನ ಮಕ್ಕ ಚೂರು ಚೇಂಜ್ ಆತನು ಬಾಲೆನ ಮಕ್ಕ ಚೇಂಜ್ ಆತನು ಎಂಚ ಮಾಡಲಿ ದುಮ್ಮ್ಯಾನ್ ಎಂಚ ಪಂಡ ಒಂಜಿ ರೈಡ್ ಪೋಂಡ ಈಗ ಪಿರಬಾರ ಮನ ಸೌತಿಜಿ మన ಪಿರಬನ್ನ ಬೇಜಾರು అవుతుంది ಇದು ಮರಣಿ పోయేది ಅಪ್ಪ ಹಿಂಗೆ ಅದನ್ನ ಬೇಗ ಪೇರ ಪೋಡು ಬಾಲೆನ್ ತೋಡು ಅಂಚ ಮನೆ ಎತ್ತಿ ಜನ ಏನು ಹೈಯೆಸ್ಟ್ ಪಂಡ 35 to 65 ಡೇಸ್ ಮಟ್ಟ ಹೋಗ್ತೇನೆ ಈ ಸದ ರೈಡ್ 20 ಡೇಸ್ ಪೇರ ಇದ್ದೇನೆ ಒಂಜಿ ಜವಾಬ್ದಾರಿ ಲೋಪುಂಡದೆ ಒಂಜಿ ಸ್ಪೀಡ್ ಒಂಜಿ ಪಂಡ ಬಾಲೆ ಅಕ್ಕಿಂಜೆತ್ತನ ಅಪ್ಪ ಮಸ್ತ್ ಒಂಜಿ ಆ ಮೂಮೆಂಟ್ ಮಿಸ್ ಬರಜ್ಜಿ ಪಂಡ ಈ ಟೈಮ್ ಸ್ಪೆಂಡ್ ఆయన ಇಲ್ಲಡು ಉಪ್ಪು ಗೊಬ್ಬೊಂದು ಉಪ್ಪೆ ಮಲದೊಟ್ಟು ಬೆಲೆತಿನ ಪೋಟೆ ಉಪ್ಪು ಎಲ್ಲ ಒಂದು ಚಿತ್ತೆ ಫಿಲ್ಮ್ ಒಂದು ತಿಂಗಳು ಅವಳುತ್ತೆ ಮಿಂಟಿ ಸ್ವಲ್ಪ ಬರುತ್ತೆ ತೂವರೆ ಬಾಲಿನ ಅಡಗೆ ಏನು ನತಿ ಮೂಜಿ ವರ್ಷದ ದುಂಬು ಪಿರ ತಿರುಗುತ್ತು ಉನ್ನಾಗ ಸಚಿನ್ ಒಂಜಿ ಜಕ್ಕಡಿ ಜವನೆ ಹುಡುಗಿ ಜವಾಬ್ದಾರಿ ಜಾಸ್ತಿ ಇತ್ತು ಚಿತ್ತ ದಿನ ಮದ್ಮೆ ಪುರ ಮಂತಾರ ಅವು ಪುರ ಜವಾಬ್ದಾರಿ ಅವೇ ಅವಳು ಬಟ್ ಇತ್ತೆ 3 years ಬೊಕ್ಕ ಇಲ್ಲು ಬಾಲೆ ಅಪ್ಪೆ ಪೂರ ಸಂಸಾರ ಉಂಡು ಬಣ್ಣಗ ಏತು ಈರು ಎಚ್ಚರ ಉಪ್ಪೋಡಿ ತಂಜಿ ಪ್ರತಿ ದುಂಬೆಂಚ ಮಂಡೆ ದುಂಬಿರ್ದು ಖರ್ಚಿಗೆ ಪಂಡ ಕಿಚಡ್ 100 ರೂಪಾಯಿ ತಿನ್ನಲ್ಲ ಅವು ಎಂಚಲ ಮಲ್ದ ಒಂಜಿ ಬೋರ್ಡ್ ಬಂಡ ಆ ಟೈಪ್ ಎತ್ತನು ಆನಿತ್ತೆ 100 ರೂಪಾಯಿ ಖರ್ಚು ಮಾಡ್ಕೊಂಡು ದುಂಬಿರೋದು ಪಂಡ ಒಂಜಿ ಒಯ್ಕ್ ಖರ್ಚು ಮಾಡ್ಬೋದು ಒಯ್ಕ್ ಪಾಡೋಡು ಅಂಚ ಪೂರ ಒಟ್ರ ಸೀತ ಈ ಜನ ಪಲ ಹಾಯ್ ಬೋಸಲ್ಲ ಎತ್ತೋದು ಪುರ ಅವು ಯಾನ್ ಹೆಂಗೆ ಬೇಜಾರ ನಮ್ಮ ಸಬ್ಸ್ಕ್ರೈಬರ್ ಆಗಲಿ 100% ಆಗಲೇ ಬೇಜಾರತ್ತು ಪಂಡ ಆತ ಅಟ್ಯಾಚ್ ಇರ್ತಾರೆ ಲೈಕ್ ಇತನ ಹಿಮಾಲಯ ಕೊರ್ನೀರ್ನ ಸಬ್ಸ್ಕ್ರೈಬರ್ಗೆನ ಅತ್ತನ ದೋಸ್ತು ಇಲ್ಲ ಆಯನ ಕಸಿನ್ ಕೊರ್ನಿ ಅದ ಎಡ್ಡೆ ಪ್ರೈಸ್ ಕೊಸೋ ಇರವೇನು ಎಂಕ ಇಲ್ಲ ಫೌಂಡೇಶನ್ ಪಾಟ ಬರ ಐಟ್ ಹ್ಯಾಂಡ್ ಅನ್ನ ಅವೊಂಜಿ ಸೇವಿಂಗ್ಸ್ ಇದ್ದನ್ನ ಅದಲ್ಲ ತಂದು ಅವನಿಗೆ ಫೋನ್ ಇತ್ತು ಇರ್ನ ಯೂಟ್ಯೂಬ್ ದ ಜರ್ನಿಗ್ ಇರ್ನ ಇಲ್ಲದಕ್ಕನ ಬೊಕ್ಕ ಇರ್ನ ಮಿಸಸ್ನ ಎಂಚ ಉಂಡು ಸಪೋರ್ಟ್ ಜಕಲ್ಲು ದುಮ್ಮುಂಚಿನ ಮಮ್ಮಿಲ ಸಪೋರ್ಟ್ ಇಲ್ಲ ನಮ್ಮ ಬಿಡುದಿಲ್ಲ ಸಪೋರ್ಟ್ ಮದ್ಮೇಡ ದುಂಬಲ ಸಪೋರ್ಟ್ ಇತ್ತಲ್ಲ ಅದಕ್ಕೆ ಒಕಲೆ ಒಂಜಿ ಪಂಡ ಮಮ್ಮಿಲ ಅನ್ಪೇರು ಮಮ್ಮಿ ಖುಷಿ ಪಂಡ ಒಡೆ ಪೋಂಡಲ್ಲ ಸಚಿನ್ ನಮ್ಮ ತಂದು ಕೇಳುವರು ಸೊ ಅವನಿಗೆ ಖುಷಿ ಆಯ್ತು ನಿಂಗೆ ಪಂಡ ಒಡೆ ಪೋಂಡ ಗುರ್ತು ಹತ್ತುವರು ಯಾರನ್ನ ಪಂಡ ನಮ್ಮ ಯೂಟ್ಯೂಬ್ ತತ್ತರು ಅಕಲೇನು ಗುರ್ತು ಹತ್ತುವರಿ ಜನ ಬಾಲದಲ್ಲಿ ಒಡೆ ಪೋಂಡ ಬಾಲ ತೊಟ್ಟು ಫೋಟೋ ತುಪ್ಪಿರುತ್ತೆ ಸವಿನ್ ಬಂದ ಆಯ್ತು ಒಂದು ಯೂಟ್ಯೂಬ್ದ ಮೆಂಬರ್ ಲಾಗತ್ತೆ ಪೂರ್ವಲೆ ಒಂಜಿ
ಒಂಜಿ ವಾರ ಮಿನಿ ಆಯ್ನ ವೀಡಿಯೋ ಬಿಡ್ಜಿಟ್ಟು ಕಮೆಂಟ್ ಬರ ಸುರಪ್ಪು ಸಾವಿನ ಇಂಚೊಲ್ಲೇರು ಬಾಲ್ಯದ ವೀಡಿಯೋ ಪಾಡ್ಲಿ ಹೆಂಚೆ ಚಂದ ಸಹ ಒಂಜಿ ಖುಷಿ ಅಮ್ಮ ಪುನಗ ಏನೇನು ಮೊಕೆ ಹೇಳ್ಪರು ಎನ್ನ ಫ್ಯಾಮಿಲಿ ನಾತೆ ಮೊಕೆ ಹೇಳ್ಪರು ಎಸ್ ಇತ್ತೆ ಇಲ್ಲಿ ಕಟ್ಟೆರೆ ಜೈದರ್ ಎಂಚ ನಡತೊಂದು ಪ್ರಿಪರೇಷನ್ ಅವರ ಉಂತುದುಂಡು ಫಸ್ಟ್ಗೆ ಕಲ್ಲು ಕಂತು ಪಾಡಿ ವರ್ಮೋಚ ದುಂಬು ಅಡಿಗೆ ಕಲ್ಲು ಮಾತ್ರ ಹತ್ತುಂಡು ದಾಲ ಮನಸ್ಸು ಮಲ್ತದ್ದು ಎನ್ನ ಸಿದ್ಧಾರ್ಥ ಆಗ ಒಂಜಿ ಆಗ ಅದೇ ಪಂಡ ಇಲ್ಲ ಕಟ್ಟ ಪ್ಲಾಂಟ್ ಇತ್ತು ಜನ ಎನ್ನ ಚುಟ್ಟು ಚುಟ್ಟು ಇಲ್ಲಿ ನಮ್ಮ ಕಮ್ಮಿದ ರಕ್ಷೆ ಶೆಟ್ಟಿ ಸೊ ಆಯನ ಥ್ರೂ ಎಂಕ್ ಪಂಡ ಆಯ ಎನಕ್ಕೆ ಮಂಡೆ ಬಾರ್ದು ಈ ಇಲ್ಲ ಕಟ್ಟಲು ಯಾನುಲ್ಲೆ ಮಲ್ಪುಗ ಆಯ ಹಠ ಬಸದು ಇದು ಇರ್ನ ಬ್ಯಾಕ್ ಬೋನ್ಸ್ ಇರ್ನ ಒಂಜಿ ಮೇನ್ ಫ್ರೆಂಡ್ಸ್ ಸರ್ಕಲ್ ಬಂದು ಪಂಡ ಎಂಕ್ ಇಲ್ಲದ ಪ್ಲಾನ್ ಇತ್ತು ಜಾಮ್ ಯಾನ್ ಕಟ್ಟು ನೆಟ್ಟಿದ್ದಿಲ್ಲ ಇತ್ತ ಬೊಕ್ಕ ತೂಕಂದು ಅಣ್ಣ ಉಂಬೆ ಪಂಡ ಆಯನೆ ಬತ್ತದು ಒಂದು ಲಪ್ಪ ಅದು ಪೂರ ಜಾಗ ಲಪ್ಪ ಅದು ಪೂರ ಉಮೇಶ್ ಯಾಂತು ಏನು ಅಂತಲ್ಲ ಸುರುಲ್ಲ ಆತಂದು ಪಂಚಾಂಗ ಮಾತಾಡ್ದು ಬೊಕ್ಕ ಲಾಸ್ಟ್ ಕಾಸು ಕೊಡ್ದು ಏನೋ ಬೈಕ್ ಮಾಡಿ ಮುಖದ ಎಪ್ಪರ ಇಲ್ಲಂತೂ ಫಸ್ಟ್ ಬೊಕ್ಕ ಬೈಕ್ ಎತ್ತಲ್ಲಿ ದಿಪ್ಪುಲಿ ಯಾಕೆ ಬೈ ಪಂಚಾಂಗ ಆಯ್ನ ಬೊಕ್ಕ ಉಂಟು ಅಂತ ಬರ್ತು ಲೋನ್ ಆಯ್ತು ಎಂಗೆ ಎನ್ನ ಕೈಡಿತಿನ ಕಾಸು ಖಾಲಿ ಹಣ್ಣು ವೈಟ್ ನಮ್ಮ ಬೈಕ್ ಪೂರ ಮಾಡ್ತೀನಿ ಕಾಸು ಓ ಖಾಲಿ ಹಣ್ಣು ಅಡೆಗೆ ಓಡೆಗೆ ಖಾಲಿ ಪಂಚಾಂಗ ಅದು ಅಡೆಗೆ ಉಂತಿತ್ತೇನೆ ಬೊಕ್ಕ ಅದು ಗೋಡೆ ಕಟ್ಟಿದ್ದೆ ಅವು ಲಿಂಟಲ್ ಎಲ್ಲ ಕಟ್ಟಿದ್ದೆ ಲಿಂಟಲ್ ಬರ ಕಾಸು ಖಾಲಿ ಹಣ್ಣು ಲಿಂಟಲ್ ಸ್ಟಾರ್ಟಿಂಗ್ ಲಿಂಟಲ್ ಅದಕ್ಕೆ ಲೋನ್ ಪೊರಂಬಿ ಆಯ್ಜಿ ಅಷ್ಟು ಕಂಚಂತೆ ಪಂಡ ಎನ್ನ ಬದಲು ಮಸ್ತ್ ಲೋನ್ ಉಂಡು ಮಗ ಮಮ್ಮಿನ ಬದಲು ಒಟ್ಟು ಕಂಪೈನ್ ಬದಲು ಮಂತದ್ದು ಲೋನ್ ಆಂಡು ಅವಳೆ ಎತ್ತು ಲೋನ್ ಎತ್ತು ಕೂಡ ಆತಾಯ್ತು ಆಯ್ತು ಅರ್ಧ ಬಸ್ ಹಿಂಗೆ ತವೆ ಪೋಡಿಗೆ ಇತ್ತು ಅರ್ಧ ಬಸ್ ಆತುಂಡು ಒಡಿ ಮುಟ್ಟು ಉಂತು ಗೊತ್ತಿದೆ ರೆಡ್ ಸ್ಲ್ಯಾಬ್ ಅನ್ನ ಉಂತುಂಡ ನೆಕ್ಕಿತ್ತೆ ಗಡು ಕೊಡ್ತಿದ್ದೀರಿ ಏಪಗ ಇಲ್ಲೋ ಕೆಲವು ಏಪಗ ಎಂಡ ಅವು ಒಂಜು ಲಕ್ಷ ಒಂಜಾರು ಲಕ್ಷ ಪಂಡ ಅದೇ ಪಂಡ ಆಲ್ಮೋಸ್ಟ್ ಆಯ್ತು 50% ಬೇಲೆ ಆತನೆ ಇಜ್ಜಿ ಒಂದು ತಕಾಲಿ ಮಿತ್ತ ಉಂಟು ಕೂಡ ಸ್ಲ್ಯಾಬ್ ಮಿತ್ತ ಕೂಡ ಆಯ್ತು ಸ್ಲ್ಯಾಬ್ ಉಂಡು ಅದು ಇತ್ತದಲ್ಲ ಆಯ್ತದಲ್ಲ ಲಾಸ್ಟ್ ಫಿನಿಶಿಂಗ್ ನಮಗ ಒಂತೆ ಮೋಸ್ಟ್ಲಿ ಉಂತು ನೊಂದು ಉಂಡು ನಾವು ಟ್ರೈ ಮಾಡ್ತೊಲ್ಲೆ ಬೆಂದು ಕಮಿಟ್ಮೆಂಟ್ ಮಸ್ತ್ ಉಂಡು ಏಕಿ ಅದು ತೂಡು ಒಡೆ ಮಾಡಿ ಉಂತುನುತ್ತೆ ಆಪುಂಡು ಎಸ್ ಈತ ಪೂರ ಪಾತಿರಿ ಈತ ಇರ್ನ ಒಟ್ಟಿಗೆ ಇರ್ನ ಒಂಜಿ ಬ್ಯಾಕ್ ಬೋನ್ ಪಣ್ಣು ನಮ್ಮ ಮೇರು ಮೈಂದ ಪಣ್ಣೆ ಆರು ಏರು ಆರು ಒಲ್ತಾರು ಇರಿಗೆ ಎಂಚ ದಿಕ್ಕಿರ ಮೈಂದ ಪಣ್ಣೆ ಮದ್ಮತ ಪಾಪಿದ್ದೀನಿ ಸದ್ಯನಾಥ ಸದ್ಯನ ಮದ್ವೆ ಎನ್ನ ಆ್ಯಕ್ಚುಲಿ ಮಂದ ಪಣ್ಣೆ ಪಣ್ಣೆ ಎನ್ನ ಡ್ಯಾಡಿನ ಸಂಬಂಧ ಕಡಬ ಆರು ದುಂಬು ಲಾಕ್ಡೌನ್ ದುಂಬು ಮುಲಿತೀರು ನಮ್ಮ ಬೆಂಗಳೂರು ಇತ್ತೀರು ಮುತ್ತೂರು ಫೈನಾನ್ಸ್ ಇರ್ತೀರು ರಿಯಲ್ ಬುದರೆಂಜೆ ರೇಖಾನಾಥ್ ಅಂದು ಕಡಬದಾರ ಡ್ಯಾಡಿನ ಸಂಬಂಧ ಸ್ವಲ್ಪ ಲಾಕ್ಡೌನ್ ನಮಗೆ ಬೇಳೆ ಕೊಂಡರ್ನ ಲಾಕ್ಡೌನ್ ಎನ್ನ ಮೆಗ್ಗಿನ ಮಾತು ಬರ್ತೀನಿ ಸ್ವಲ್ಪ ಇಡೀ ಬೈತೀರಿ ಹೆಂಗಾರ ಬೇರೆ ಬಾರಿ ಖುಷಿ ಪಂಡ ಪಟ ಬೈದು ಪಂಡ ಪಟ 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 ಅಂಜಿರು ಅವು ರಾಬರ್ಟ್ ಕೀ ಕೊಡು ಬಿಡ್ಲಕ್ಕ ನೀವು ರಾಬರ್ಟ್ ಲಗನೆ ಹೇಗೆ ಮಂಡೆ ಮಮ್ಮಿ ಮಂಡೆ ಮೂಲೆ ಕುಲ್ಲಾಡು ನನ್ನ ಬಗ್ಗೆ ಮಂಡೆ ಏನ ಏತ್ ಸಂಬಳ ಕೊಡ ಕೊರ್ಪಾನು ಒಟ್ಟು ಗುಪ್ಪು ಕಣದು ಆಯ್ತು ಪಕ್ಕ ನಮ್ಮ ಶಟರ್ ಬಾಕ್ಸ್ ಕೊಡಂಜಿ ಮೆಂಬರ್ ಎಲ್ಲ ಪಂಡ ಕೊಡಂಜಿ ಓನರ್ ಲಕ್ಕನೆ ಆಯ್ತಾರ ಶಟರ್ ಬಾಕ್ಸ್ ಇದು ಏನಲ್ಲ ಅಂದ್ ಏನು ಒಂದು ಆತು ವಿಡಿಯೋಸ್ ತುಯ್ಯ ಇದು ಆರು ತೋಜ್ಜೇರು ಬಂದಂಡ ಜನಗಳಿಗೆ ಆಡಮಿತ್ತಲ್ಲ ಪಂಡ ಮಂದೆ ಪುಣ್ಯ ಬೇಲೆ ಒಂಜಿ ಬೇಲೆ ಪಂಡೇರಿಗೆ ಅಂಚ ಮಲ್ಪೇರು ಪಂಡೇರಿಗೆ ಪಂಡ ಪಟ ಪಟ ಆ ಟೈಮ್ಗೆ ಆದಪ್ಪುಂಡು ಪಾತ್ರ ಸ್ಟೈಲ್ ಮಾಡಿ ಗಮ್ಮದು ಅರ್ನೊಟ್ಟಿಗೆ ಅದನ್ನೆಲ್ಲ ಮೂಮೆಂಟ್ಸ್ ನೆನಪು ಮಂತೋನಲ್ಲಿ ಇರೇಗೆ ಮಸ್ತ್ ಉಂಡು ಬಟ್ ಎಂಗಲು ಮಸ್ತ್ ಇಷ್ಟು ಎಂಗ್ಲು ಲಾಸ್ಟ್ ಗುಜ್ಜದ ವೀಡಿಯೋ ಮಾಡಿತ್ತ ಮೇರೆ ಬಾಹುಬಲಿ ಗುಜ್ಜದ ಮೂವರ್ಪಿ ನಾವು ಮಾತ ಅವು ಜನಕ್ಕೆ ಮಸ್ತ್ ಇಷ್ಟ ತಂದು ಅವೇ ಮಸ್ತ್ ಮೂಮೆಂಟ್ಸ್ ಉಂಟು ಬಟ್ ಊರು ಮಾತ ಎಂಗ್ಲು ಒಟ್ಟು ಬೋತ ಕಡಬ ಅಪ್ಪ ಅವ್ರು ಕ್ಲೋಸ್ ಇತ್ತಿದ್ದೀರಿ ಬಟ್ ಏತ್ ಬೋಡ ಆತಿ ಪತ್ತೋರಿತ್ತು ಬಟ್ ಊರಿಗೆ ಹೋಗಿ ಕಮ್ಮಿ ಇಡೀ ಮತ್ತೆ ಮಸ್ತ್ ಕ್ಲೋಸ್ ಆಗಿರುತ್ತೆ ಮೂರು ಏನೊಟ್ಟು ಗುಲ್ಲಿ ಆಧಾರ್ ಕಾರ್ಡ್ ಮುಲ್ತಾನೆ ಆಯ್ತು ಕಾಪದ ಆಧಾರ್ ಕಾರ್ಡ್ ಆತನು ಇರು ಮುಲ್ತಾನೆ ನನ್ನ ಮೂಲೆ ಫಿಕ್ಸ್ ಆರೋಗ್ಯ ನಿಮಿತ್ತ ರೂಮ್ ಉಂಟು 4 ರೂಮ್ ಮಂದಿನ ಏಕೆ ಒಂಜಿ ರೂಮ್ ಅರೆಗೆ ಸೂಪರ್ ಇದನ್ನ ಹಾತು ಪಾಪ ಮೂಲ ಆಂಚಿನ ಜೊತೆ ಮೂಲ ಉಪ್ಪರೆಲ್ಲ ಕಮ್ಮಿ ಜಾಗ ಇದು 4 ರೂಮ್ ಕಟ್ಟರೇ ಕಾರಣಾರ್ ಇದನ್ನ ಎಂಕ್ ಒಂಜಿ ಎಂಚು ತೋಜಿ ಬಂದಾಗ ಸಚಿನ್ ಶೆಟ್ಟಿಗೆ ಒಂಜಿ ಅಣ್ಣೆನ ತೋರಿ ಏನಾದ್ರು ಕಿಂಜಾರೆ ನನ್ನ ಲಿಪ್ಪುನರೆ ಏನಾದ್ರು ಕಿಂಜ ಮಸ್ತ್ ಪ್ರಾಣ ಕಿಂಜಾರು ಅವು ಒಂಜಿ ಮರೆದು ಗುರುಪಿನ ಒಂದು ಆಕ್ಚುಲಿ ಪ್ಲಾನ್ ಇತ್ತು 3 ರೂಮ್ ಪ್ಲಾನ್ ಇತ್ತು ಹಾಗೆ ಕೂಡ ಮೇರ್ ಒಂದು ಚುಪ್ಪು ಅವು ಸರಿ ಆಯ್ತು ಕರೆಕ್ಟ್ ಆಡದಲ್ಲ ಬೇಲೆದಾರತ್ತೆ ನಮ್ಮ ನೆಟ್ಟು ಆಡ ಒಂದು ಫ್ಯಾಮಿಲಿ ಮೆಂಬರ್ ಯಾಕೆ ಆರಗೊಂಜಿ ಮಿತ್ರ ಎನ್ನ ಬರ್ತೇನೆ ಬರಲ್ಲ ನೆಕ್ಸ್ಟ್ ಹೆಂಗೆ ಅಡ್ಡಿ ರೆಪ್ಪಲ್ಲ ಅಂದ ಮಿತ್ರ 2 ರೂಮ್ ಉಂಟು ಒಂಜೆಟ್ಟೆ ಅಣ್ಣುಪ್ಪೆ ಒಂಜೆಟ್ಟೆ 6 ರೂಪಾಯಿ ರಂಚ ಎಸ್ ನೆಟ್ ಇರ್ನ ಯೂಟ್ಯೂಬ್ ಸ್ಟುಡಿಯೋ ಎಲ್ಲ ಬರ್ಪುಂಡ ಸ್ಟುಡಿಯೋ ಪ್ಲಾನ್ ಉಂಡ್ಲೆ ಇತ್ತ ಸ್ಟುಡಿಯೋ ಖಾಲಿ ಒಂಜಿ ಗೋಡೆ ಕಟ್ಟ ದೀಪಿನಿ ಅದೇ ಉಲೆ ಹಿಡಿದು ತೋಡು ಎಂಚಂದು ಬೊಕ್ಕ ಬೇಲೆ ಇಲ್ಲದ ಫಿನಿಶಿಂಗ್ ಎಲ್ಲ ಗೊತ್ತಿದ್ದು ಆ ಪುಣ್ಣ ಜಂದು ಎನ್ನ ಲೋನ್ ಅಂತ ಅವಂದು ಲೋನ್ದ ಕಾಸು ಕೂಡ ಕಾಸು ಮೋಸ್ಟ್ಲಿ ಕೈಟ್ ಮಸ್ತ್ ತೀರ್ ಮಸ್ತ್ ಸಮಯ ಉಂಟು ಯೂಟ್ಯೂಬ್ ದ ಇರ್ನ ಫ್ಯಾನ್ಸ್ ಮೀಟ್ ಅಂಚಿನದಲ್ಲ ದೀವನ್ ದಾಲ ದೀಪಿ ನೆಟ್ ಉಳ್ಳಾರ ಸದ್ಯ ಗೊತ್ತವೆ ಪಿಕ್ಚರ್ ಬರ್ತೇನೆ ಗೊತ್ತಿನದು ರೀಸೆಂಟ್ ನನ್ನ ಒಂತೆ ದಿನಟ ಇರು 2 lakhs ಒಂದು 2 lakhs ಆನಾಗ ಮಿನಿ ದಾಲ ಪ್ಲಾನ್ ಮಾಡ್ಬುಗ ತಪ್ಪ ಇರ್ಲ ಬರ್ಲಿ ಓಲ ಪ್ಲಾನ್ ಒಟ್ಟು ಪ್ಲಾನ್ ಮಾಡ್ಬುಗ 2 ಲಕ್ಷ 2 ಲಕ್ಷ ಆಯ್ತು 1,400 ಲಕ್ಷ ಅರಿಬೋದು 2 ಲಕ್ಷ ಅವರೇ ಯಾಕೋ ಮನಸ್ಸು ಮಂತಿರ್ನೈತಿ ನೀ ಎಲ್ಲ ಮ್ಯಾಟರ್ ಅಕುಲೆ ಮಲ್ತೀನಿ ಇದ್ರದ್ದು ಅಕುಲೆ ಮಲ್ಪ ಪೂರಲ್ಲ